ಸಂಸ್ಥೆ ಹಿಡಿದ್ರ ಗ್ರೂಪಿಸಮ್ ಅಪ್ಪಂದ ಪೊಲಿಟಿಕ್ಸ್ ಇಂಚಿನ ಮಾತ ಇದು ತೂದಿಪ್ಪಾರು ಇದು ಇಂಚಿನ ಕೇಂದಿನತ್ತು ಯಾನು ತೂತೆ ಮಸ್ತ್ ಬಂಗಲ ಬೈದ ಎನ್ನ ಬಾಸುಡ ಪೆಟ್ಟಲ ತಿಂತೇನೆ ಮಲ್ಲ ಗುರುಕರೆ ಅತ್ತಂದ ಯಾನೆ ಮಲ್ದಿನ ಅಂಚಿನದಲ್ಲ ಭಾವನೆ ಇರಡಿಚ್ಚಿ ಸನ್ಮಾನ ನಂಗೆ ಆಲ್ರೆಡಿ ಇತ್ತೆ ಯಾನು ಶೋ ಮಲ್ತೊಂದುಲ್ಲ ವೇದಿಕೆ ಇಡುಲ್ಲ ಎದುರುಡುವ ಇಸಿರು ತಾಟಿ ತೆಲಿಕೆ ತಿಕ್ಕೊಂಡತೆ ಕಲಾವಿದೆ ಉಲಾಯಿಡೋರು ಇಲ್ಲೇ ಮಸ್ತು ಎನ್ನ ಬೇನೆ ಆಗುವುದು ಪೂರ ಮಸ್ತುಂದು ಆಂಡ ಯಾನು ವೇದಿಕೆ ಬರ್ತದೆ ಜನಕಲಿ ತೆಲಿಪಾದ 29 ವರ್ಷ ಒಂಜಿ ಹುಡುಗಿ ಸೆಟಲ್ ಆವಡುಂದ ಆಂಡ ಆ ಎಂಚ ಬೇಲೆ ಮಲ್ಕೊ ಯಾನ್ ಪನೋಡು ಬಂದಿನ ಈರು ಪನೋಡು ಈರು ಎಂತ ಇದು ಪೆಟ್ಟಿನ ಪವನ ಏಪ ಆಯ ಒಂಜಿ ನೆಮ್ಮದಿ ಡಿಪ್ಪೆ ದುಬೈ ಮಕ್ಕಳು ಎಡ್ಡೆಂತಿನ ನೆಮ್ಮದಿ ಬೋಟ್ನ ಆಯ್ತು ಅಯ್ಯೋಡು ಅಂಡ ಐದು ಪಕ್ಕ ನೆಮ್ಮದಿ ಆಯ್ತು. ನಮಸ್ಕಾರ ಮಾತರೆಗ್ಲ ಇನಿತ ಯಜ್ಞಗೆ ಸ್ಪೆಷಲ್ ಗೆಸ್ಟ್ ಆದ ಯಕ್ಷಗಾನ ಬೊಕ್ಕ ರಂಗಭೂಮಿಡು ಹವ್ಯಾಸಿ ಕಲಾವಿದೆಯಾದ ಪ್ರಸ್ತುತ ತುಳು ಬೊಕ್ಕ ಕನ್ನಡ ಚಲನಚಿತ್ರೋಡ್ಲ ಅಭಿನಯ ಮಲ್ತಿನಂಚಿತ್ತನ ಅದ್ಭುತ ನಟೆ ಶ್ರೀಯುತ ಚಿದಾನಂದ ಪೂಜಾರಿ ಇನಿ ನಮ್ಮೊಟ್ಟುಗುಲ್ಲೇರು ಸರ್ ನಮಸ್ತೆ. ನಮಸ್ತೆ ಎಂಚೊಲ್ಲೇರು ಇನಿತ ಯಜ್ಞಗೆ ಮಸ್ತ್ ಮೋಕೆಡು ಎತ್ಕೊಂಡೊಂದಲ್ಲ ಥ್ಯಾಂಕ್ಸ್. ಸೊ ಈತನ ಟೆಂಗಿಲ ಮಸ್ತ್ ಎಪಿಸೋಡ್ ನೀರು ತೂವೊಂದಿತ್ತಾರೆ. ಸೊ ಇನಿ ಈರೆ ಗೆಸ್ಟ್ ಆದ ಬೈದರೆ ಎಂಚ ಒಂದೊಂದು ಎಂಚ ಫೀಲ್ ಆಪನ್ ಸರ್ ಎಡ್ಡ ಒಂದೊಂದು ಅಂಡ್ ಯಾನ್ ಸುರು ಕೊಂಚ ಪನ್ಪೆ ಯಾನ್ ಪಾತೆರ್ನ ದಲ ತತ್ತದ ಪೂ ದಾಗಿನ ಮಂಡೆ ಇಂಚ ಕುಲ್ಲುದು ಪಾತೆರ್ದ ಇಂಕ ಅಭ್ಯಾಸನೇ ಇಜ್ಜಿ ನನಗೆ ಲೆತ್ತಿನಕ್ಕೆ ಬೈದೆ ನೆಟ್ಟು ತತ್ತನಿಂದ ಅಂಡ ಕ್ಷಮೆ ಅಲ್ಬಿಡು ಮಲ್ಲ ದಿನ ಮಲ್ಲ ಸಂತೋಷ. ಸರ್ ಪನ್ಲೆ ಇರ್ನ ಊರು ಪುಟ್ಟು ಬಲತ್ತಿನ ಊರು ಎನ್ನ ಊರು ನಂತೂರು, ಇಲ್ಲಿಯಪ್ಪನಾಗ ಬಾಲ್ಯಪುರ ನಂತೂರು ಐದು ಬೊಕ್ಕ ಹೈಸ್ಕೂಲು ಬಂದಾಗ ವಾಮಂಜೂರು ಬರ್ತೇನೆ. ವಾಮಂಜೂರು ಹೈಸ್ಕೂಲ್ ಆಂಡು ಐದು ಒಂಜು ವರ್ಷ ಬಾಂಬೆ ಪಿರ ಊರು 88 ದುಬೈ. ಸೊ ಇರ್ ದುಬೈ ಬರೋಡು ದುಂಬು. ಸೊ ಇರ್ನ ಶಾಲೆಡ್ ಪೂರ ಇರು ಎಂಚ ಇತ್ತಾರೆ ಎಂಚ ಇರ್ನ ಒಂಜಿ ಬಾಲ್ಯ ಜೀವನದ ಒಂಜಿ ಶಾಲೆಡ್ ಅವು ಉಪದ್ರ ಬೊಕ್ಕ ತೆಲಿಪುನು ಗಮ್ಮತ್ ಆಯ್ತಂದೆಟ್ಟೆ ಸ್ಕೂಲ್ ಪ್ರೈಮರಿ ಡಾವಾಡು ಹೈಸ್ಕೂಲ್ ಉಡ್ಲ ಸಾಧಾರಣ ನಮ್ಮ ಇಂಚಿನ ಸ್ಕಿಟ್ ಆ ಟೈಮ್ ಪೂರ ಸ್ಕಿಟ್ ಎಲ್ಲೆಲ್ಲ ನಾಟಕ ಆತೆ ಬೊಕ್ಕ ಬೆತ್ತದ ಇರ್ನ ಪಣ ಒಪ್ಪ ಬಿಟ್ಟಿನ ನಕ್ಲಿನಟ್ಟು ಪೂರ ಎಂಚ ಇರ್ತಂದು ಇರ್ನ ರಿಲೇಷನ್ಶಿಪ್ ಪೂರ ಕ್ಯೂಟ್ನೆಸ್ ಅಂಚ ಆತದಲ್ಲಜ್ಜಿ ಅಪ್ಪನ ಪರಿಸ್ಥಿತಿ ಎಂಕಲ್ನ ಪೂರ ಅಪಗದ ಎರಡಲ ಹೆಚ್ಚ ಅಂದು ಅವು ಪೂರ ಹೆಜ್ಜಿ ಆಂಡ ಹೈಸ್ಕೂಲ್ ಆಗಿ ಲೆಕ್ಕನೆ ಬೇಲೆ ಪಪ್ಪನೊಟ್ಟಿಗೆ ಬೆಲೆಗೆ ಬಂದಿದ್ದೆ ಐತೊಟ್ಟಿಗೆ ಅಂತೆ ಸಂಘ ಸಂಸ್ಥೆ ಒಂದು ಎಡ್ಡೆಡಿತ್ತೆ ಎಂಕಲ ಅಪಗ ವಾಮಂಜೂರುಡೆ. ಸೊ ಈ ಅಪಗದ ಒಂಜಿ ಕುಡ್ಲ ಎಂಚ ಇತ್ತಂಡು ಇರ್ನ ಬಾಲ್ಯ ಡಿಪ್ಪುನಗದ ಕುಡ್ಲ ಪೂರ ಯಾನ್ ಬಾಲ್ಯದ ನಂತುರುಡಿತ್ತ ಪನ್ಕ ಅಂದು ಇತ್ತೆ. ಸೊ ಎಂಚ ಬಂಗದ ಜೀವನ ಅಪಗದ ನಂತೂರು ಮಂಡ ಇತ್ತ ಈ ಮಸ್ತ್ ಒಲ್ಲ ಉಲಾಯಿ ಹಳ್ಳಿ ದಂಚಿ ಒಲ್ಲ ಪೋಡವು ಅಪಗದ ನಂತೂರು ಅಪಗದ ಇತ್ತೆ ನಂತೂರು ಮಂಡ ಬಾರಿ ಪುರ್ಲು ರಶ್ಶಿ ಗೊತ್ತುಂಡತ್ತೆ ಟ್ರಾಫಿಕ್ ಅಪಘಾತದಾಲ ಇತ್ತಜಿ ಅವಾಗ ಎಂಕುಲು ಅಲ್ಪನೆ ಇತ್ತೀನಿ ನಂತೂರು ಅದಕ್ಕೆ ವಾಮಂಜೂರು ಬತ್ತ ವಾಮಂಜೂರ್ಲ ಇತ್ತೆ ಹೈವೇ ಅವು ಇಂದು ಟ್ರಾಫಿಕ್ ಮಸ್ತ್ ಜಾಸ್ತಿ. ಸೊ ಇರ್ನೊಟ್ಟಿಗೆ ಬಾಲ್ಯ ಹೊಡಿತೀನಿ ಅನ್ಸಿತ್ತನ ಸ್ನೇಹಿತರು ಪೂರ ಆಯ್ತಾ ಎಂಚೋಲ್ಲೇರು ಸ್ನೇಹಿತರು ಪಂಡ ಎಂಕಲು ಬಾಲ್ಯದ ಸ್ನೇಹಿತರು ಜಾಸ್ತಿ ನಂತೂರದಲ್ಲಿ ಎತ್ತೀನಿ ಇತ್ತೆ ಕನೆಕ್ಷನ್ ಇಜ್ಜಿ ಏರ್ನಲ್ಲ ಓರಿಯೇನದನ ಅಪಗದ ಒಂಜಿ ವಾಟ್ಸಪ್ ಖಾಲಿ ಒಂಜಿ ಗುಡ್ ಮಾರ್ನಿಂಗ್ ಆತೆ ಇತ್ತೆ ಆಯ ಉಲ್ಪ ಉಲ್ಲೆ ಎಂಕ ಗೊತ್ತುಜ್ಜಿ
ನಾನು ಇಲ್ಲಿ ಅಲ್ಪ ಗೊತ್ತಿಜ್ಜಿ ಆಗ ಗೊತ್ತು ನಾನು ಮೂಲುಲ್ಲೆ ಅಂದು ಮೂಲ ಪಡ್ದು ಎಲ್ಲ ದೋಸ್ತ್ ತಿಳ್ಕೊಂಡ ಅಕಲ್ಡ ಪೂರ ಕೇಂದ್ರ ಫೋನ್ ಹುಡುಗಿ ನಾನು ಪಾತಿರ್ದಿಜ್ಜಿ ಖಾಲಿ ಒಂದು ವಾಟ್ಸಪ್ ಆತೇವ್ರಿಗೆ ಮಂಜೂರು ದಲ್ಪದ ಉಲ್ಲೇರು ಎರಡಲ್ಲ ದುಂಬುದಲ್ಲ ಎರಡಲ್ಲ ಅದಲ್ಲ ಇತ್ತೆ ಪೋಯಡಲ್ಲ 4-5 ದಿನ ವಾರ ಕುಲ್ಲೆ ಎರಡು ಒರಿಯಾಗಿ ತಿಕ್ಕೆ ಬತ್ತೆ ಆತ ಜವನೆಪ್ಪನಾಗ ಬೇತೆ ಫಸ್ಟ್ ಬರ್ತದೆ ದುಬೈದ ಪೋಪನ ಪೋಗದ ಅವಾಗ ಬಿಡ್ತೀನಿ ಅದು ಇಲ್ಲಿ ಇತ್ತಂತ ಅಂಚ ಸರ್ ಇರೆಗ್ ಈರೊಂಜಿ ರಂಗಭೂಮಿಡೊಂಜಿ ಅದ್ಭುತವಾಯಿನಂಚಿನ ಕಲಾವಿದೆ ಆದುಲ್ಲಾರು. ಸೊ ಇರೆಗ್ ಬಾಲ್ಯಡೆ ಎಂಚ ನೆತ್ತಮಿತ್ತ ಆಸಕ್ತಿ ಪೂರ ಎಂಚ ಇತ್ತೇನೆ ಸರ್? ಬಾಲ್ಯದ ಅಪ್ಪಗ ದಾದಂದು ಇಜ್ಜಿ ಅವು ಬೋರ್ಡು ಅವು ಮಲ್ಪುಡು ಇಜ್ಜಿ ಒಟ್ಟು ಮತ್ತೆಲ್ಲ ಪೋಮರ ಟೀಚರ್ ಅಕ್ಲು ಮಣ್ಣ ಮಲ್ಪಡು ಕ್ಲಾಸ್ ಟೀಚರ್ ನಮ್ಮದು ಮಾಡಬೇಕು ಪಾಸ್ ಆಪೆ ಅವು ಒಂಜಿ ನಿಗಾಂತೆ ನಮಗೆ ಶಾಲೆ ಪಾಸ್ ಆಪೆ ಅಂದೊಂಜಿ ಅವು ದಾದಂಡಲ ಒಂಜಿ 2 ಸ್ಕಿತ್ತ ನಾಟಕ ಮಲ್ತನಂದ ಅಪ್ಪಗ ಇಂಕ್ಲಿಗೆ 7ನೇ ಕ್ಲಾಸ್ ಪಬ್ಲಿಕ್ ಪರೀಕ್ಷೆ 7ನೇ ಕ್ಲಾಸ್ ಅಪ್ಪಗ ಅಂದ ಪಬ್ಲಿಕ್ ಪರೀಕ್ಷೆ 7ನೆಟ್ ನಾನು ಯಾರಿಗೆಲ್ಲ ಪಾಸ್ ಮಲ್ಪರ ಅಪ್ಪುಜಿದೆ 7ನೆಟ್ ಫೈಲ ಅಪ್ಪಗ ನಿಗಂಟದೆ ಈ ದಾದನ ಮಲ್ತದೆ ಪಾಸ್ ಆತೀನಿ ಮಲ್ತದೆ ಬಂದು ಡೋಂಗಿ ಮಲ್ತದಿಂದ ಹತ್ತು ನಾಟಕ ಕ್ಲಾಸ್ ಟೀಚರ್ ಐತೆ ಅವಾಗ ಅರಗೆಡ್ಡೆ ಅದು ಮಾಡಬೇಕು ಇದು ಮಾಡಬೇಕು ಹಾಗೆ ಹೀಗೆ ಅಂಚ ಒಂದು ಪಾಸ್ ಹೊಂದಿತ್ತೆ 5 ಪಕ್ಕ ಏನು ಕೂಡ SLCಗೆ ಬಂದಾಗಲ್ಲ ಕೂಡ ಪಬ್ಲಿಕ್ ಪರೀಕ್ಷೆನೆ ಪಬ್ಲಿಕ್ ಅಂಚ 7ನೆಟ್ ಒಂಜಿ ಫೈಲ್ 10 ಫೈಲ್ ಏನು ಯಾವ ಅಂತ ಒಕ್ಕ ಕಂಟಿನ್ಯೂ ಮಾಡ್ತೀವಿ 5 ಒಕ್ಕ ಸೀದಾ ದೂರ ಬೇಲೆಗೆ ಬೇರೆ 5 ಒಕ್ಕ ಬೇಲೆಗೆ ಪಂಡ ಬೇತೆ ಒಡ್ಲು ಪೋಡುಂದು ಪಪ್ಪನೊಟ್ಟಿಗೆ ಪಪ್ಪ ಮರ್ತವೆಲ್ದಾರು ಅರ್ನೊಟ್ಟಿಗೆ ಇದು ಈತ ಶಾಲೆಡ್ ಪೂರ ಸ್ಕಿಟ್ ಪೂರ ಮಲ್ತೊಂದು ಬರ್ತಾರೆ. ಸೊ ಅಪ್ಪಗೆ ನಿಕ್ಲಿಗೆ ಪ್ರೋತ್ಸಾಹ ಪೂರ ಎಂಚಾಯ್ತು ಶಾಲೆದ ಟೀಚರ್ಸ್ ನಕಲ್ನ ಬರ ಮಂಡ ಎಂಕುಲ್ ಶಾಲೆಡ್ ಅವು ಎಂಕಲ್ನ ಉಪದ್ರ ಪಾತೆರುನ ರೀತಿ ಎರಡು ಅವೇನು ತೂದದನ ಅಂಬೆರ್ದು ದಂಡಲ ಒಂಜಿ ನಾಟಕನ ಅವು ಇಂದು ಮಲ್ಪ ಒಲಿ ಬಂದು ಎನ್ನಿದು ಅಕುಲ್ ಕೊರೊಂದಿತ್ತೀನಿ ಅವೇ ಹೈಸ್ಕೂಲು ಕಂಟಿನ್ಯೂ ಆಂಡು ನಮ್ಮ ಎಂಚಿನ ಸ್ಕೂಲ್ ಡೇಗೆ ಬೊಕ್ಕ ನಡು ಟೆಂಚಿನೆಲ್ಲ ಒಂದು ಬರ್ಪುಂಡು ಟೀಚರ್ಸ್ ಡೇ ಅವು ಡೇ ಅವು ಪೂರ ಬಂದಾಗ ಒಂಜೊಂಜಿ ದಾದಂಡಲ ಒಂಜೊಂಜಿ ಅಂಚ ಹೈಸ್ಕೂಲ್ಡುಲ ಎನ್ಮನೆಟ್ಲ ಪಾಸ ವರ್ಮನೆಟ್ಲ ಪಾಸ ಓಕೆ 10ನೆಟ್ ಪಬ್ಲಿಕ್ ಐಟು ಫೈಲ ಅಂಚ ಅದು ಒಂದು ದಲ ಯಾನು ಓದುದು ಅದು ಪಾಸ್ ಆತಿನ ಹತ್ತಿಂದ ಅವು ಒಂಜಿ ನಿಗಂಟಾಯ್ಜಿ ಸೊ ಅಂಚ ಇರು 10ನೆಟ್ ಉಂತಾಯರು. ಸೊ 5 ಬೊಕ್ಕ ಇರು ಎಂಚ ಡೈರೆಕ್ಟ್ ಗಲ್ಫ್ ದಂಚಿ ಬರ್ತಾರ ಇಜ್ಜಿ ಅನ ಇರ್ದಕ್ಕೋ SLC ಆಯ್ನೆ ಓರ ಬಾಂಬೆ ಹೋದ್ 1 ವರ್ಷ ಬಾಂಬೆ ಹಿಡಿತ್ತೆ ಅಲ್ತದ್ದು ಬತ್ತೆ ಪಪ್ಪನೊಟ್ಟಿಗೆ ಕೆಲಸ ಮಲ್ತುಂತೆ ಬೊಕ್ಕ ಆಯ್ತ ನಡು ಟು ಏರಿ ಎಂಕಲ್ ಅಲ್ಪದ ಒಂದು ಜನ ಮುಲು ದುಬೈಡ್ ಕೆಲಸ ಮಲ್ತೊಂದಿತ್ತೇರು 6 ಎಂಕಲ್ನ ಎನ್ನ ಚಿಕ್ಕಮ್ಮನ ಇಲ್ಲದಲ್ಪ ಅಂಚ ಕುಲ್ ಪಂಡದ ಇಂಚೆ ಬೋರ್ಡ್ ಬಂದು ಅಂಚ ಇಲ್ಲಡು ಅಮ್ಮನೆ ಪಾಸ್ಪೋರ್ಟ್ ಮಲ್ಪರೆ ನಾನು ತುಂಬ ಹೋಗ್ತೀನಿ ಅಮ್ಮ ತುಂಬ ಹೋಗ್ತೀನಿ ಪಾಸ್ಪೋರ್ಟ್ ಇಜ್ಜಿ ಪಾಸ್ಪೋರ್ಟ್ ಹೊರ ಪೋದು ಒಟ್ರಾಸಿ ಫೋಟೋದ ಎತ್ತದ ಹೊರ ಮಲ್ತಂದ್ರೆ ಎಂಡ ಕೊರ್ದಿತ್ತೇರು ಫೋಟೋದ ಎತ್ತದ ಬಲ್ಲ ಅವು ಎಂಡ ಖರ್ಚೆ ಆದ್ಕೊಂಡು ಫೋಟೋದ ಇಜ್ಜಿ ಅನ್ನು ಕಾರೆಲ್ಲ ತುಂಬೋದು ಫೋಟೋ ದೆಪ್ಪದು ಪಾಸ್ಪೋರ್ಟ್ ಪೂರ ಮಲ್ಪದು ಆರೇ ಕಾಸು ಪೂರನ್ನು ಮಲ್ತದು ಟಿಕೆಟ್ದ ಅವು ಅಪಗದ ಅಂತ ದುಡ್ಡು ಪೂರ ಐಟು ಬರ್ತೀನಿ 1988 ಇದು ದುಬೈಗೆ ಬರ್ತಾರೆ. ಸೊ ಈ ದುಬೈಗೆ ಬರ್ನಾಗ ದಾದ ಕನದಿ ಒಂದು ಬರ್ತಾರೆ ಇದು ಕನ ಸ್ವಾಭಾವಿಕ ಆ ಟೈಮ್ದ ಇತ್ತದ ಗೊತ್ತುಜ್ಜಿ ಇತ್ತದ ಜವನೇರಿ ಇಂಚಿನ ಕನಸು ಪತ್ತೊಂದು ಬರ್ಪೇರು ಅಂಡ ಅಪಗದ ಮಲ್ಲ ಕನಸು ಪಂಡ ದಾಲೆ ಇತ್ತಿಜ್ಜಿ ಅಪಗ ಒಂಜಿ ದುಬೈದಕ್ಕಲು ಬನ್ನಾಗ ಒಂಜಿ ಸೆಂಟ್ ಅಕ್ಕಲ್ನ ಡ್ರೆಸ್ ಅವು ಇಂದು ತೂದು ಎಂಕ್ಲೆಂಗ್ಲ ಒಂಜಿ ಎಂಕುಲ್ಲ ಇಂಚೆನೆ ಕನ ಮಸ್ತ್ ಇತ್ತು ನಾನು ಪಂಡದ ಬ್ರೇಜನಜ್ಜಿ ದಯಪಂಡ ನಮ್ಮೊಂಜಿ ಮಧ್ಯಮ ವರ್ಗದ ಕ್ಲೇರ್ ಇಪ್ಪನಾಗ. ಸೊ ನಂಗೆ ಒಂಜಿ ಕನ ಇಪ್ಪನು ಇಲ್ಲಿ ಕಟ್ಟೋಡು ಪಲ್ದಿಗೆ ಮದ್ಮೆ ಆವಡು ತಂಗಡಿಗೆ ಮದ್ಮೆ ಆವಡು ಇಂಚಿನ ಒಂಜಾತ್ ಇಲ್ಲದ ಬಂಗದ ಬದುಕಲೇನು ತೂ ಒಂದು. ಸೊ ಬೇಸತ್ತದು ನಮ್ಮ ಕಡೆ ಕಾದಾಗ ಒಂಜಿ ಆಪ್ಷನ್ ಇಪ್ಪಿನಿ ನಂಗೆ ಸೊ ಗಲ್ಫು. ಸೊ
ಅಂಚಾಕೇನಿ ಸರ್ ಇರು ಗಲ್ಫ್ಗೆ ಬರ್ನಾಗ ಸೊ ಇರೆಗ್ ಒಂಜಿ ಫಸ್ಟ್ ಟೈಮ್ ಇರು ಫ್ಲೈಟ್ ಜರ್ನಿ ಮಲ್ಪನಾಗ ಇರ್ನ ಒಂಜಿ ಎಂಚ ಅನುಭವ ಇರೆಗ್ ಅಪ್ಪಗ ಪಂಡ ಇತ್ತದ ಲೆಕ್ಕ ಅತ್ತು ಅಪ್ಪಗ ಪೂರ ಎಂಜಿನ ಒಂಜಿ ಪೂರ ಇತ್ತು ಒಂಜಿ ಪುಷಿಂಗ್ ಗಿಶಿಂಗ್ ಬಂದು ಅಂಚ ಕಡಪುರ ಒಂದಿತ್ತೀನಿ ಸಟ್ಟಿಂಗ್ ಅವು ಪೂರ ಬಾಂಬೆ ಬೋರ್ಡ್ ಎಂಕುಲ್ ಇರೆಗ್ ಡೈರೆಕ್ಟ್ ಬಾಂಬೆ ಬೋರ್ಡ್ ಫ್ಲೈಟ್ ಇಜ್ಜಿ ಬಸ್ ಇಟ್ಟು ಹೋಗ್ಬೋದು ಬಸ್ ಇಟ್ಟು ಹೋದು ಬಾಂಬೆರ್ದು ಅವು ಬೊಕ್ಕ ಟೈಮ್ ಅದು ಅಡ್ಜಸ್ಟ್ ಮಲ್ತದ್ದು ಇಡೆಗೆ ದುಬೈಗೆ ವಿಸೊಟ್ಟೆ ಅಂದಿಟ್ಟು ಇಡೆಗೆ ಬೈದೀನಿ. ಸೊ ಇಡೆಗೆ ಬರ್ತಾರೆ ಇಡೆಗೆ ಬತ್ತಿ ಬೊಕ್ಕ ಇರೆಗೆ ನಮ್ಮೊಂಜಿ ದುಬೈ ಬರ್ನಾಗ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಆದಿಪ್ಪ ನಂಗೆ ದುಬೈದ ಲೋಕದ ಪ್ರಪಂಚದ ಬಗ್ಗೆ ಆತ ಗೊತ್ತಿಪ್ಪುಜಿ. ಸೊ ಇರೆಗ್ ಮುಲ್ಪ ಏರ್ನ ಮತ ಪರಿಚಯ ಆಂಡ್ ಎಂಕುಲ್ ಪಂಡ ಬತ್ತಿನ ಪಗ ಎಂಕ್ಲಿಗೆ ಮೂಲು ಊರ್ದಾಕುಲೊಂದು ಇತ್ತೇರು ಮಸ್ತ್ ಜನ ಇತ್ತೇರು ನಮ್ಮ ಬೆಂಗರೆದಾಕುಲು ಮಸ್ತ್ ಜನ ಇತ್ತೇರು ಇವತ್ತೊಂದು ಬೈದಿನ ಲಾಕಲ್ನ ಕ್ಯಾರ ಪುಡಿ ಎಂಕುಲ್ ಬಣ್ಣಗಲ 2 ಜನ ಇತ್ತ ಒಟ್ಟಿಗೆ ಕುಡ್ಲದಾಕುಲು ಅಕಂಡು ಒಟ್ಟಿಗೆನೆ ಇತ್ತಿದ್ದು ಆ ಎಂಕ್ಲಿಗೆ ಅವೇ ಒಂಜಿ ದುನಿಯಾ ಅವೇ ಒಂಜಿ ದುನಿಯಾ ಪಂಡ ಎಂಕ್ಲಿಗೆ ಬೇಲೆ ಜದಾಫುಡು ಎಂಕುಲು ಉಂತೊಂದಿತ್ತಿನ ಜಿದಾಬಡು ಬೇಲೆಗೆ ಎಂಕ್ಲಿಗೆ ಪೋಡು ಇತ್ತೆದ ಕ್ರೀಕ್ ಪಾರ್ಕ್ ಉಂಡತೆ ಅಲ್ಪೆತ್ತಿನ ಎಂಕಲ್ನ ಕಂಪನಿ ಅಲ್ಪ ಕಂಪನಿ ತುದೆ ಬರಿಟ್ಟು ಎಂಕಲ್ನ ಲಾಂಚ್ ಪುರ ಮಲ್ಪನ ಕಂಪನಿ ಅವಲಿತ್ತೀನಿ ಅಪ್ಪ ಎಂಕುಲು ಜದಾಫುರ್ದು ಕಾಂಡೆ ನಡತೊಂದು ಬರುಡು ಅಡೆಗೆ ತುದೆ ಬರಿಯನೆ ನಡತೊಂದು ಬರು ಬೈಯಾಗ ಬರೋರ ಬಿಡುಪೇರಿ ಇದ್ದಿಂದ ಇಜ್ಜಿ ಐದೊಕ್ಕ ಎಂಕ್ಲಿಗೆ ಜದಾಬಕ್ಕೆ ಶಿಫ್ಟ್ ಆಂಡ ಐದೊಕ್ಕ ಕಂಪನಿ ಜದಾಬಕ್ಕೆ ಶಿಫ್ಟ್ ಆಂಡ ಈಜಿ ಇತ್ತು ಅಂಡ ಬಂಗ ಮಸ್ತ್ ಬಂಗ ಎನ್ನ ಲೆಕ್ಬಿಟ್ಟು ಇಷ್ಟ ಬಾಕಿದಕ್ಕನ ಗೊತ್ತಿಚ್ಚಿ ಅಂಡ್ ಇತ್ತೆದ ಜವನಿ ಆ ಬಂಗೋಡು ಬತ್ತನಂದ ಆ ಟೈಮ್ದ ಎಂಗುಲ್ ಬೇರೆ ಸದ್ಯನಿಜ್ಜೆ ಒಂಜಿ ತಿಂಗಳು ಬೇನಿಯರ ಸದ್ಯ ಆತು ಬಂಗದ ಇತ್ತು ಮಸ್ತ್ ಮಸ್ತ್ ಬಂಗಲ ಬೈದ ಎನ್ನ ಬಾಸ್ಡ ಪೆಟ್ಟಲ ತಿಂತೆ ಎಂಗಲ ಲೋಕಲ್ ದಾಯಿಗೆ ಬೋಡದು ಬೇಲೆ ಆರ ಆತ ಸ್ಟ್ರಿಕ್ಟ್ ಇತ್ತಿನೆಟ್ಟು ಇನಿ ಯಾನ ಈ ಪ್ರೈವೇಟ್ಲ ಮೂಲ ಬೇನೊಂದಿಲ್ಲ ಪಂಡೆ ಎಕ್ಸ್ಪೀರಿಯನ್ಸ್ ಕಲ್ತಿನ ಬೇಲೆ ನಾನು ಊರದ್ದು ಬಂದಾಗ ಎಂಕ ಖಾಲಿ ಮರತ ಬೇಲೆ ಒಂಚೂರು ಗೊತ್ತಿತ್ತು ಮೂಲ ಬತ್ತದ ಮಸ್ತ್ ಬೇಲೆ ಕಲ್ತೆ ಡ್ರೈವಿಂಗ್ ಆವಾಡು ಕ್ರೇನ್ದ ಆವಾಡು ಪೇಂಟ್ದ ಆವಾಡು ಮಸ್ತ್ ಕಲ್ತೆ ಅವೇ ಕಂಪನಿ ಮಸ್ತ್ ಕಲ್ತದ ಆ ನೀರು ಇನ ಮುಟ್ಟಲ್ಲ ಇನಿ ಮುಟ್ಟೆ ಜಾನ ಕಂಪನಿ ಇರುವ ವರ್ಷ ಮುಟ್ಟ ಅವು ಒಂಜೇ ಕಂಪನಿ ಅಲ್ಲಿ ತಿರ್ದು ಬಿಡ್ನೆ ಬಕ್ಕ ಒಂಜಿ ಉಪ್ಪುಂಡ ಮನುಷ್ಯಗೆ ಅವು ಮಲ್ಪ ಸೊ ಐದು ದುಂಬು ಈ ರೀತೆ ಒಂಜಿ ರಂಗಭೂಮಿಗೆ ಇರೇನು ಪ್ರಸ್ತುತವಾದ ಇರೇನು ಏರು ಪರಿಚಯ ಮಲ್ತಿಕೊರ್ನಿ ಏರು ಮುಲ್ಪ ದುಬೈಡ್ ಪರಿಚಯ ಪಂಡ ಯಾನು ಎಕ್ಕಡ ಪಂಡಿನಲ್ಲಿ కానీ ಎಂಕಲ್ನ ದುನಿಯಾನೇ ಅವು ಜಿದಾಪೆ ಖಾಲಿ ಅಂದು ಇಂಚೆನೆ ಪಾತಿರಂದು ಪುರುಪ್ಪನಾಗ ಯಾರ ತಿಕ್ಕಿನ ಪಾಕ ಪಂಡೇರು ಇಂಕ ಅವು ಇಸವಿ ನೆನಪುಜ್ಜಿ ತುಳು ಪರ್ಬೊಂಡು ಅಲ್ನಾಸರಡು ಹೊಂಟೇರು ಅಂಚ ಪೋಯಿನ ಎಂಕ್ಲಿಗೆ ಜದಾಪು ಕೈತಲಾಪುಡು ಅಡೆ ಪೂದು ತುಳು ಪರ್ಪ ಎಂಕ್ಲಿಗೆ ಆಸೆ ಭಾರಿ ಒಂಜಿ ಇಂಚ ಪರ್ಫಾರ್ಮ್ ಮಲ್ಪೊಡು ಬೊಕ್ಕ ಇಂಚಿನ ಕಾರ್ಯ ಐಟ್ ಮಿಂಗಿಲ ಆವಡು ವಾಲಂಟಿಯರ್ ಲೆಕ್ಕ ಅಂಚ ಬೊಕ್ಕ ಗುರ್ತಾದ ಅದು ಎಂಕ್ಲಿಗೆ ಅಲ್ಪ ಮಸ್ತ್ ಅಂತ ಗುರ್ತಾಂಡು ಎಂಕಲ್ನ ಒಂಜಿ ರಿಲೇಷನ್ ಏರು ಪುಷ್ಪರಾಜ್ ಅವು ಟೀಮ್ ಬಾರಿ ಮಲ್ಲ ಟೀಮು ಈ ತುಳು ಪರ್ಬದ ಬೊಕ್ಕ ಗೊತ್ತಾಯ್ತು ನಿಂಗೆ ಅಪ್ಪಗ ಏರ್ನಲ್ಲ ಪರಿಚಯ ಇಜ್ಜಿ ಉಮೇಶ್ ನಂತೂರು ಅಪ್ಪಗ ಎನ್ನಲ್ಲ ಕೊಡು ಆರೆ ಮೂಲು ಎಂಚಿನ ಕಾರ್ಯಕ್ರಮ ಅಂದಲ್ಲ ಉಮೇಶ್ ನಂತೂರು ಬೊಕ್ಕ ವಿಠಲ್ ಶೆಟ್ರು ಬೊಕ್ಕ ಗಣೇಶ್ ಉರ್ವ ಜಯಂತಿರಪ್ಪಗ ಉಲ್ಲೆರ ಇಂಕ ಆತು ನೆನಪಿಜ್ಜಿ ಅಂಡ ಮುಕುಲ್ ಪೂರ ಐಟ ಮೇಯ್ನ್ CR ಶೆಟ್ರು ಆರ್ಲ ತುಳು ಪರ್ಬ ಕರ್ನಾಟಕ ಸಂಘ ಪೂರ ಆರ್ಲ ಮಸ್ತ್ ಅಕುಲು ಮಸ್ತ್ ಕಾರ್ಯಕ್ರಮ ಮಲ್ದಿನ ಅಕುಲು ಅರ್ನೊಟ್ಟಿಗೆ ಆಗಿರೋದು ಬೊಕ್ಕಲೆ ಏನು ಮಸ್ತ್ ತುಳು ಪರ್ಬಡು ಬೊಕ್ಕ ಏನು ಸೇರಿದ ಬೊಕ್ಕ ಹಿಂಗೆ ಕೊಂಚ ಮೂಲು ವೇದಿಕೆ ಅವಕಾಶ ಕೊರ್ನಾರು ಉಮೇಶ್ ನಂತೂರು ಫಸ್ಟ್ ಯಾನ ಮೂಲು ವೇದಿಕೆ ಮಿತ್ ಬತ್ತಿನೇ ಉಮೇಶ್ ನಂತೂರ್ನ ಕ್ಯಾರಪಡು ಅಂಡ ಅವು ಅರ್ನ ಕ್ಲೋಸ್ ಆದ ಪರಿಚಯ ಆಗಿರೋ ಕಾರಣ ನಮ್ಮ ಜಬಲಾಲಿ
ಇಂಚಿನ ಕರ್ನಾಟಕ ಮಿತ್ರರ ಕರ್ನಾಟಕ ಸಂಘ ಅಂದೊಂಜಿ ಆದಿತ್ತನು ಅಪಗ ಐಕ್ ಕಾರಣ ಯೋಗೀಶ್ ಉಳ್ಳಾಲ್ ಬಂತು ಪುದರ್ ಪುರ ಗೊತ್ತಪ್ಪ ಗೊತ್ತಿಚ್ಚಿ ಆರೊಂಜಿ ಜಬಲಾಲಿಡ ಒಂಜಿ ಇನ್ನು ಅಂತದ್ದು ಐಕ್ ಆ ಜನ ಎನ್ನ ಫ್ರೆಂಡ್ನ ಫ್ರೆಂಡ್ ಅಂಚದ ಆ ನಂಬರ್ ಕೊರ್ದು ಆರು ಕಾಂಟ್ಯಾಕ್ಟ್ ಮಲ್ತದ ಅಂಚ ಪುರ ಅಂಚ ಆರಿಗೆ ಒಂಜಿ ಕಾರ್ಯಕ್ರಮ ಮಲ್ಪೆರತ್ತಂಡು ಉಮೇಶ್ ನಂತೂರುಡ ಕಾಂಟ್ಯಾಕ್ಟ್ ಆಯ್ಯಾರ ಯಾರು ಅಂಚ ಆರು ಮಲ್ಪುರ್ಗ ಬಂದಾಗ ಇರ್ಲ ದಾದಂಡಲ ಮಲ್ಪಲೆ ಆಯ್ತಾ ಅಂಚ ಅವು ಎನ್ನ ಫಸ್ಟ್ ಭೋಜರಾಜು ಬದಿತ್ತೇರು ಬೊಕ್ಕೊಂಜೇರು ತೋನ್ಸ ಪುಷ್ಕಲ್ ಕುಮಾರ್ ತೋನ್ಸನದ ಕಾರ್ಯಕ್ರಮ ಕೊಡ್ತಿ ಐಟ್ ಒಂಜಿ ಸ್ಕಿಟ್ ಪೂರ ಎಂಕುಲು ಹೋಗು ಮಲ್ತ ಅಂದೆಟ್ಟು ಐಟ್ ಕಾರಣ ನಾಟಕ ಕೊಡಿ ಇಂಕೊಂದು ಚಾನ್ಸ್ ಕೊರಿಯರು ನಾಟಕದ ಸಂಗಮ ಬಂದಿತ್ತು ಅವು ಗ್ರೂಪದ ಬುಧರ್ ಸಂಗಮ ಕಲಾವಿದರು ಅಂತ ಪಂಡ ಇದ್ನ ಖಾಲಿ ನಾಟಕ ಅತ್ತಂತ ಖಾಲಿ ಬಾಕಿದ ಇಂಚಿನಲ್ಲ ಅವು ಇಂದು ಪೂರ ಮಾತಲ್ಲ ಡ್ಯಾನ್ಸ್ ಅವು ಇಂದು ಯಕ್ಷಗಾನ ಯಕ್ಷಗಾನಲ್ಲಿ ಆ ಟೈಮ್ ಉಡಿ ಅಲ್ನಾ ಸರ್ಡ್ ಒಂಜಿ ಯಕ್ಷಗಾನ ತೂತೆ ಅಲ್ನಾ ಸರ್ಡ್ ಒಂಜಿ ಊರ್ದ ಟೀಮ್ ಬತ್ತದೊಂಜಿ ಯಕ್ಷಗಾನ ಆದಿತ್ತು ಅವು ಪೂರ ಅಕ್ಕುಲೆ ತೂಜೋಡು ಸಿ ಆರ್ ಶೆಟ್ರು ಬುಕ್ಕ ಮುಕುಲ್ಪುರ ಇರು ಕಂಟಿನ್ಯೂ ಸಂಗಮ ಕಲಾವಿದರ ನೊಟ್ಟಿಗೆ ಓ ನಾಟಕ ಪುರ ಮಂತದಾರು ಹೆಚ್ಚಜ್ಜಿ ಎನ್ನಲ್ಲ ಕೂಡ ಒಂಜಿ ರಡ್ಡಾದ ಅದನ್ನು ಒಂಜಿ ಇಂಚಿನ ಕಾಸು ಎಂಕಾಯ್ತು ಪುದರ್ ಸರಿ ನೆನಪು ಐಟು ಒಂಜಿ ಇಂಚಿನ ರೋಲ್ ಮಾಡ್ತೆ ಅಪ್ಪ ನಾನು ಸೀರಿಯಸ್ ಆದ ಇಲ್ಲದು ಕಾಮಿಡಿ ಗಮ್ಜಲಿ ಫೋನ್ ಅವ್ಲು ಇಂತಲ್ಲ ಬತ್ತಂಡು ಸ್ಕಿಟ್ ಬತ್ತಂಡು ಅಂಚ ಸೀರಿಯಸ್ ಆದ ಓಲಜಿ ಕರೆಕ್ಟ್ ಸೀರಿಯಸ್ ಆದ ಪಾತ್ರ ಅವಳ ಫಸ್ಟ್ಗೆ ಮಲ್ದಿಜಿ ಓ ಅವೇ ಸಂಗಮ ಕಲಾವಿದರು ಉಮೇಶ್ ನಂತೂರು ಬೊಕ್ಕ ಉಂತುದಿತ್ತನು ಇರಿತ ಪಂಡರು ಉಮೇಶ್ ನಂತೂರುಡು ಬೊಕ್ಕ ಸಂಗಮ ಕಲಾವಿದರು ಉಂತುಂಡು ಪಂಡದು ಸೊ ಉನೇನು ಏರ್ನ ಮುಂದಾಳೋಡು ಬೊಕ್ಕ ಕುಡರ ಪುನರಪಿ ದುಂಪೋಯಿನಿ ಅವೇ ಪುದರ್ಡು ವಿಶ್ವನಾಥರ್ನ ಮುಂದಾಳೋಡು ಅವು ಕೂಡ ಕಠಿಣ ಅಂದ ಒಂಜಿ ಗ್ರೂಪೇ ಒಂಜಿ ಟೀಮೇ ಖಾಲಿ ನಾಟಕದನೇ ಒಂಜಿ ಟೀಮು ಕಟ್ಟದು ನಾಟಕ ಪೂರ ಮಲ್ತದ್ದು ಎಲ್ಲ ಅಪಗನೆ ಉಲ್ಲೆ ಒಟ್ಟಿಗೆ ಎಂಕುಲು ಪಾತಿರ್ದು ಪೂರ ಮಲ್ತದ್ದು ಮಸ್ತ್ ಕಲಾವಿದರು ಇರ್ತೀರ ಅಪಗ ಎಡ್ಡೆಡ್ಡು ಕಲಾವಿದರು ಅಪಗ ಅರ್ನಂಜ್ ಪುದರ್ ಪೋನುಂಡೆ ಶಾಂತರಾಮಾಚಾರಿ ಒಂದು ಆರು ಉಮೇಶ್ ನಂತೂರ್ನೊಟ್ಟಿಗೆ ಇತ್ತೇರು ಅಪಗದ ಮಲ್ಲ ಕಾಮಿಡಿ ಆರ್ಟಿಸ್ಟ್ ಆರು ಶಾಂತರಾಮ್ ಆರು ಮಲ್ಲ ಕಲಾವಿದ ಅಪಗ ಎಂಕುಲು ಮಲ್ಪುಣ ಅಂಡಲ ಐತ ಕಾಮಿಡಿದ ಕಥಾನಾಯಕ ಪಾತ್ರ ಅವಡು ಪೂರ ಆರು ಮಲ್ತೊಂದಿತ್ತು ಅವಾಗ ನಿಗ್ಲೆ ಡೈರೆಕ್ಷನ್ಸ್ ಪೂರ ಏರ್ಕೊರೊಂದಿತ್ತೀನಿ ಅವಾಗ ಉಮೇಶ್ ನಂತೂರು ಒಂಜಿ ಅದ್ಭುತ ಒಂಜಿ ತುಳು ಭಾಷೆ ಇಜ್ಜಂದಿನ ಟ್ಯಾಲೆಂಟ್ ಖಂಡಿತ ಯಾನ್ ನೆಡ್ದುಮುಲ ಒಂಜಿ 2-3 ಜನ ಅಂತಲ ಇಂಟರ್ವ್ಯೂ ದೆತ್ತಿತ್ತೆ ಅವಾಗೆಲ್ಲ ಉಮೇಶ್ ನಂತೂರು ಬೈದೇರು ನೋವಿಲ್ಡಿ ಅಲ್ಮೇಡೆಲ್ಲ ಪಾತೇರ್ನ ಅರೆಗ್ಲ ಎಂಕ್ ಫಸ್ಟ್ ಸ್ಟೇಜ್ ಕೊರ್ನಿ ಉಮೇಶ್ ನಂತೂರು ಆರ್ನ ತ್ರೋನೆ ಯಾನ್ ಬತ್ತೀನಿ ಬೊಕ್ಕ ವಿಶ್ವನಾಥ್ ಶೆಟ್ಟಿ ಇಲ್ಲ ಪಂಡೇರು ಸೊ ಅಂಚ 2-3 ಗೆಸ್ಟ್ ಎಂಕಲ್ನ ಟೈಮ್ದ ಏರು ಕಲಾವಿದರ ಏರು ಕೇಂಡಲ ಅರ್ನ ಪುದರ್ ಬರ್ಪುಂಡೆ ವಿಶ್ವನಾಥ್ ಸಾರಿ ನಮ್ಮ ಉಮೇಶ್ ನಂತೂರ್ನ ಪುದರ್ ಬರ್ಪುಂಡೆ ಪ್ರತಿವರೇನ ಅವು ಖಾಲಿ ಯಾನ ನಾಟಕದ ಅನ್ನೋದು ಮನ್ಪಿಜ್ಜಿ ಯಕ್ಷಗಾನ ಅವಡು ಅತ್ತಂದು ಡ್ಯಾನ್ಸ್ ದಂದಿಟ್ಟ ಅವಡು ಅತ್ತಂದು ಐತೆ ಈ ಪರ್ಬ ಮಲ್ಪನಾಗ ನಮ್ಮ ಊರದ ಕಲ್ಚರ್ನ ಆ ಟೈಮ್ ಪೂರ ತೊಜಪ ಒಂದಿತ್ತಿನ ಐತೆ ಭೂತದ ವೇಷ ಅವಡು ದೇವೇರ್ನ ಬಲಿತ ಪಂಡ ಪ್ರತಿಯೊಂದು ಆ ಟೈಮ್ ಪೂರ ತೊಜಪ ಒಂದಿತ್ತು ತುಳು ಪರ್ಬ ಮಲ್ತದು ಐಟು ಒಂಜಾತ್ ತುಳುನಾಡದ ಗೊಬ್ಬುಲು ಕ್ರೀಡೆ ಕಾಣೆ ಸುರಾಂಡ ಬಯ್ಯ ಮುಟ್ಟಲ್ಲ ಖಂಡಿತ ಅಂಚಿನ ಒಂಜಿ ಅದ್ಭುತ ಜನ ನಮಗೆ ಇನಿಕ್ ಬೋರ್ಡ್ ಇತ್ತುಂಡು ಇತ್ತೆಲ್ಲ ಇತ್ತದಿಂದ ಬಾರಿ ಕಲಾವಿದರು ಅಲ್ಲ ಇತ್ತೆ ಗಮ್ಮತ್ ಕಲಾವಿದರು ಆದದ್ದು ಅಂದ ಸಂಗಮ ಇತ್ತಿನ ಇತ್ತೆ ಪುದರ್ ಬದಲಾವಣೆ ಆದ ಗಮ್ಮತ್ ಕಲಾವಿದರು ದುಂಬು ಒಂದುಂಡು ಈ ರೀತಿ ಗಮ್ಮತ್ ಕಲಾವಿದರು ನೊಟ್ಟುಗು ಇರ್ನ ಒಂಜಾತ್ ನಾಟಕಲೇನು ಇರು ಮಲ್ದಾರು ಸೊ ಪನ್ಲೆ ಓ ಪುರ ಆಯ್ತಾ ಪುದರ್ ಪೂರ ನೆನಪು ಬರಂದೇಂಗ್ ಅಂದಲ್ಲ ಫಸ್ಟ್ ಯಾನ ನೆಟ್ಟು ಮಲ್ತ ದಿನ ಅಪಗ ಸಂಗಮ ಕಲಾವಿದರಿಂದ ಪುದರ್ ಇತ್ತಂಡು ಮಾಸ್ಟರ್ ದಾನೆ ಮನಿ ಪೂಜೆ ಇರ್ತದೆ ಜೋಡು ಮಾಸ್ಟರ್ ಮನಿ ಪೂಜೆರ ಮಾಸ್ಟರ್ ದಾನೆ ಮನಿ ಪೂಜೆ ಅವು ಅಂಜ ಐಟ್ ಎಲ್ಲಿಯ ಪಾತ್ರ ಮಾಡ್ತಿದ್ದೆ ಐದು ಬೊಕ್ಕ ಬೆನ್ಪಿನೋರಿ ತಿನ್ಪಿನೋರಿ ಲಕುಮಿ ದಾಕಲ್ನ
ಐಟಿ ಆನ ಅಜ್ಜಿನ ಪಾತ್ರ ಮಲ್ದಿತ್ತು ಐಟಿ ಆನ ಎಡ್ಡೆ ಪಾತ್ರ ಐಡ್ದು ಬೊಕ್ಕ ನಿಜವಾದ ಪುರ್ಲುದಾಯಿ ಕಿಶೋರಣ್ಣ ಐಡ್ದೊಕ್ಕ ಇಂಚಿನ ಪುರ್ಲು ತೂವಡೆ ಬೊಕ್ಕೊಂಜಿ ಈ ಪೊರ್ಲುದಾಯನ ಅಂಚ ಪುರ್ಲು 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 ತಂಜಿ ಬೇರೆ ಬೇರೆ ಮೂಜಿ ನಾಟಕ ಆಂಡು ಐಡ್ದೊಕ್ಕ ಕುಟುಂಬ ಐಡ್ದೊಕ್ಕ ತಿಲ್ಕೆದ ಬರ್ಸೋಲು ಕಾಪಿಕಾಡ್ ಸರ್ನ ಬೊಕ್ಕ ನಂಕ ಮಾತಿರ್ಲ ಬೋಡು ಕುಟುಂಬ ಬೊಕ್ಕ ಪೋಯಿ ವರ್ಷ ವಾಗಲಿಗೆಡು ಪುಟ್ಟದಾನ ಅವು ಒಂಜಿ ಪಂಡ ಮುಲ್ತ ಗಲ್ಫ್ದ ಟೀಮ್ಗೆ ಅವು ಒಂಜಿ ಇತಿಹಾಸ ಇಡೇ ದುಬೈದ ಪಂಡ ಇಜಿಂದ ಎಂಕುಲು ಊರುರ್ದು ಕಾಪಿಕಾಡ್ ಮಾಸ್ಟರ್ನ ಓವಂಡಲ ಒಂಜಿ ಸೀಡಿ ಕಂತದು ಬದಲಾವಣೆ ಅನ್ಪಂಡ ಬರೆಪಾದು ಒಂಜಿ ಹೊಸ ನಾಟಕನೇ ನಮ್ಮ ವಿಶ್ವನಾಥ್ ಶೆಟ್ಟಿ ರಂಗಸಾರಥಿನ ನಿರ್ದೇಶನ ಇಜ್ಜಿಂಡಲ ಬಾಕಿದಕ್ಕೆಲ್ಲ 3 ನಿರ್ದೇಶನ ಅರ್ನಾನೆ ಅಂಡ ಮಲ್ತ ದಿನ ಇತಿಹಾಸ ಒಂಜಿ ನಮ್ಮನ ಗಮ್ಮತ್ ಕಲಾವಿದರ್ನ ತಂಡ ಒಂಜಿ ಪೆರ್ಮೆದ ವಿಷಯನೇ ಸ್ವಂತ ಕತೆ ಗಮ್ಮತ್ ಕಲಾವಿದರಿಗೆ ಪಂಡದೇ ಬರೆತಿನ ನಾಟಕ. ಸೊ ಆ ನಾಟಕ ದುಬೈಡ್ ಆದಲ ಸೊ ಇರೆಗ್ ಮುಂಬೈಡ್ಲ ಒಂಜಿ ಪ್ರದರ್ಶನ ಸೊ ಅವಲ ಒಂಜಿ ಖುಷಿತ ವಿಚಾರ. ಮುಂಬೈಗ್ ಅನ್ ಪೋತುಜಿ ಕಾರಣಾಂತರ ವೈರಾಯಿಜಿ ಎನ್ನ ಪಾತ್ರ ಬೇತಾರೆ. ಸೊ ಈರಿ ನಾಟಕದ ಒಂಜಾತ್ ಪಾತ್ರ ಮಲ್ತೊಂದು ಬೈದಾರೆ. ಸೊ ಇರೆಗ್ ಖುಷಿ ಕೊರ್ಪಿನಂಚಿನ ಒಂಜಿ ಪಾತ್ರವು ಇರೆಗ್ ಕಾಮಿಡಿ ರೋಲ್ ಎಡ್ಡೆ ಆಪುಂಡ ಅತ್ ಒಂಜಿ ಸೀರಿಯಸ್ ರೋಲ ಇರೆಗ್ ಖುಷಿ ಇರೆಗ್ ನೆಟ್ ಮಸ್ತ್ ಖುಷಿ ಕೊರ್ಪಿನ ಜನಕ್ಕುಲು ಈ ತುಮುಟ ದೊತ್ತೊಂದು ಕಾಮಿಡಿ ಓಕೆ ಅವು ಕಂಟಿನ್ಯೂ ಒಂದೇ ಬರ್ತದೆ ದಾಗಿಂದ ಬಂದು ಅನ್ಫ ಪಂಡೆ ಫಸ್ಟ್ಗೆ ಅನು ಮೂಲ ಬರ್ತದೆ ಕೊಂಚ ವೇದಿಕೆ ಕೊಡ್ದು ಇಂಕುಲು ಸ್ಕಿಟ್ ಮಲ್ತಾನ ಅವು ಕೊಟ್ಟು ಕಾಮಿಡಿ ಅವು ನಿಜವಾದ ಎಂಕ ಕಾಮಿಡಿಯಿಂದ ಆಪುಜಿ ಅಂಡ್ ಆನಿ ಇತ್ತಿನ ಆಡಿಯನ್ಸ್ ಐನು ಅಂಚದ ತೊಂದಿರು ಅಲ್ತಿರ್ದು ಸ್ಟಾರ್ಟ್ ಆಯ್ತು ಕಾಮಿಡಿ ಅನು ಒಕ್ಕ ಪೂರ ಸೀರಿಯಸ್ ಇಜ್ಜಿ ತೂಡು ತುಂಬ ದಲ ಇತ್ತಿಂದ ಸೀರಿಯಸ್ ಮಲ್ಪುನ ಆನೆ ಹಿಡ್ದಿದ್ದೆ ಮುಟ್ಟ ಇರಾಗ ಒಂಜಿ ಕಾಮಿಡಿ ರೋಲ್ ಮುಲ್ತ ಆಡಿಯನ್ಸ್ ಅಂಚಕ್ಕೆ ತೊಂದಿರ ಫಸ್ಟ್ ಅವಂದು ಜಿನ್ನು ಇದು ನಮ್ಮಕ್ಕಳು ಒರಿಯನ್ನ ಒಂಜಿ ಕಾಮಿಡಿ ರೋಲ್ ತುಯೇರುಂದಾಂಡ ಸೊ ಅಕ್ಲೆಗ್ ನೆಕ್ಸ್ಟ್ ದ ನಾಟಕ ನೆಕ್ಸ್ಟ್ ಫಿಲ್ಮ್ ಉಡ್ಲ ಅವೇ ಫ್ರೇಮ್ ಉಡಾರೇನು ತೂವರೆ ಅಕ್ಲೆಲು ಇಷ್ಟ ಅಂತ ಕಮ್ಮಿ ಆಂಡಲ ದಾನೆ ಈ ಸರಿ ಅಂತ ಕಮ್ಮಿ ಅದು ಚಿತ್ರನಾಗ ಅಂತ ಕಮ್ಮಿ ರೋಲ್ ಅಂತ ಕಮ್ಮಿ ಕೊರಿಯಾರ ಚಪ್ಪೆ ಕಾಣುವ ಕೇಂದಿನಕ್ಕಲ್ಲ ಉಳ್ಳೇರೆ ನಾಟಕ ಅದು ಬರ್ತದೆ ದಾದಿ ಕಮ್ಮಿ ಆಯ್ತು ಅವು ಒಂಜಿ ಉಪ್ಪುಂಡು ಮಾಮೂಲಿ ಎಂಗ್ಲಿಗೆ ಬಂದು ಐಟಿ ಎತ್ತುಂಡು ಆತೆ ಅಂದು. ಸೊ ಈತ ಇರಗೆ ನಮ್ಮ ಈರ್ನ ವಿಶ್ವನಾಥ್ ಶೆಟ್ಟರ್ನ ನಿರ್ದೇಶನ ಮಲ್ತಾರೆ. ಸೊ ಇರ್ನಾಗೆ ಅರ್ನ ನಿರ್ದೇಶನ ದಾದ ಕ್ವಾಲಿಟಿ ಇರಗೆ ಇಷ್ಟ ಆಪುಂಡು ಕ್ವಾಲಿಟಿ ಬಂಡ ಒಂಜನೆ ನಿರ್ದೇಶನ ಅವು ಇಂದು ಮಾತಾಡಲ್ಲ ಪಾತಿರನ ಮಿಂಗಿಲು ಬೊಕ್ಕ ತಂಡ ಇತ್ತು ಎಂಕುಲು ಎಂಚಿನೆಲ್ಲ ಪಾತಿರದು ಬೆಚ್ಚ ಅಂಡಲ್ಲ ಅಷ್ಟು ಬೆಚ್ಚಾಬುಜಿರು ಎಂಚಿನಂಡಲ್ಲ ಪಣ್ಣಗ ಗೊಂಚತ್ತಿ ಇಂಚ ಮಲ್ಬೇಕಂದ ನಮಗೆ ಪಂಡದ ಪೋಪುಂಡು ಯಾನ್ ಇತ್ತೆಲ್ಲ ಪಾತಿರು ಎರಡು ಅಂಚ ಐಕ್ ಯಾರನ್ನ ದಾಲ ಮಾತ ಕಲಾವಿದ್ದಿರಟ ಒಂಜೆ ಲೆಕ್ಕ ಕೂಲು ಬೊಕ್ಕ ಆಗ ಮಲ್ಪಲಿಲ್ಲ ಲಾಸ್ಟಿಗೆ ಫೈನಲ್ ನಮ್ಮ ಶೋ ಎಡ್ಡೆ ಮೂಡ್ದು ಬರ್ಪುಂಡು ಅವು ಕಾರ್ ಮನೆ ಕೆಲವು ಐಡಿಯಲ್ ಪಾಸ್ ಆಪಿನ್ಲ ಇರಗೆ ರಂಗಭೂಮಿಡ್ ಇರಗೊಂಜಿ ಇರಗೊಂಜಿ ಏರು ಇಷ್ಟ ರಂಗಭೂಮಿಡ್ ಕಲಾವಿದಿರ್ನ ಇಟ್ಟು ರಂಗಭೂಮಿಡ್ ಒಂಜಿ ಮಾಸ್ಟರ್ ರವಿದಾಸ್ ಕಾಪಿಗಾಡು ಬೊಕ್ಕೊಂಜಿ ನನ್ನ ಆತ್ಮೀಯ ಮಿತ್ರರೆಲ್ಲ ನವೀನ್ ಡಿ ಬಾಡಿಲಿ ಕಾಮಿಡಿ ರೋಲ್ ಉಲ್ಲೇರು ಮಸ್ತ್ ಜನ ಉಲ್ಲೇರು ಪನ್ನೊಂದು ಪುಂಡ ಮಲ್ಲ ಪಟ್ಟಿ ಅವು ಈರು ನನ್ನ 4 ಎಪಿಸೋಡ್ ಮಲ್ಲ ತೊಂದರೆ ಇದ್ದಿ ಮಲ್ಪುಗ ರಡ್ಡಿ ಜನ. ಸೊ ಇರಗೊಂಜಿ ಕತೆ ಇತ್ತ ಕತೆ ಬರೆ ಪುನಕ್ಲ ಇಟ್ಟು ಏರ್ನ ಕತೆ ಎಡ್ಡೆ ಇರಗಿಷ್ಟ ಪರ್ಸ್ನಲಿ ಅದು
ಇಜ್ಜಿ ಐತ ಬಗ್ಗೆ ರಡ್ಡೆ ಮಕ್ಕಳು ಪಡಿಲ್ ನವೀನ್ ಡಿ ಪಾಟೀಲ್ ಬಕ್ಕೊಂಜಿ ಅವು ಕತೆ ಎಡ್ಡಂಡು ಅವು ದೇಸ್ ಕಾಪಿಗಾಡು ಎಂಕುಲ್ ತಿಳಿಪೆರುತ್ತಿನ ಮಾತ್ರ ಕತೆ ಎಂಚ ಪೂಂದು ನಂಗೆ ಬೋಡಿಪಿನಿ ಕಾಮಿಡಿ ಮಾತ್ರ ಬಂಜಾರ ತೆಲ್ಪರ್ದಿ ಕಂಡ ನೆತ್ತ ಒಟ್ಟುಗು ಇರು ಒಂಜಿ ಯಕ್ಷಗಾನದ ಕಲಾವಿದೆ ಅದುಲ್ಲ ಇರೆಗ್ ಯಕ್ಷಗಾನದ ಮೂಲತಃ ನೆತ್ತ ಗುರು ಏರು ಇರೆಗ್ ಯಕ್ಷಗಾನ ಎಕಡೆ ಪನ್ಲಕ ಊರುಡು ಸ್ಕೂಲ್ ಆದ ಬೆನೊಂದುಪ್ಪುನಾಗ ಎಂಕಲ ಊರದ ಸಂಘ ಸಂಸ್ಥೆಯಲ್ಲಿ ಬರಪ್ಪುಂಡು ಒಂಜಿ ಜೈಶಂಕರ್ ಮಿತ್ರ ಮಂಡಳಿ ಅಂತ ಒಂದೊಂಜಿ ಸಂಘ ಉಂಡಲ್ಪ ಅಡಿಗೆ ಪೋಂದಿತ್ತಿನ ಬಂದ ಬೈಯಾಗ ಒಂಜಿ ಗಮ್ಮತ್ತಿಗೆ ತಾಲೀಮು ಪೂರ ಕಲ್ಪ ಹೊಂದಿತ್ತೇರ ಅಂಚ ಪೂಪಿನ ಬೇಲೆ ಅದು ಎಂಕುಲ್ಲ ಕತ್ತಲೆಗೆ ಸ್ವಲ್ಪ ಯಕ್ಷಗಾನದ ವಾರ್ಷಿಕೋತ್ಸವದ ಯಕ್ಷಗಾನ ಕಲ್ಪಾಯರ ಅಂದ ಅಡಿಗೆ ಒಂಜಿ ಮಾಸ್ಟರ್ ಬರುಂತಾರೆ ಹಣ್ಣು ಭಟ್ರು ಗುರುಪುರದಾರ ಆರವ್ರು ಯಕ್ಷಗಾನ ಕಲ್ಪ ಹೊಂದಿತ್ತೇರು ಅಂಚ ಐತೊಟ್ಟಿಗೆ ಒಂತೆ ಕಲ್ತದೀನಿ ಹೆಚ್ಚತ್ತು ಒಂತೆ ಕಲ್ತದ್ದು ಒಂಜಿ 2 ವರ್ಷನದ ಅದನ್ನ ವೇಷಲ ಮಲ್ತದೆ ನಾವು ವಾರ್ಷಿಕೋತ್ಸವ ಆಟೋಡು ಮಲ್ತ ಅಂಚೆ ಒಂತೆ ಯಕ್ಷಗಾನದ ಒಂತೆ ಗೊತ್ತು ಪುನಃ ಅಂಚ ತಾತ್ಕಾಲಿಕ ಸದ್ಯದ ಮಟ್ಟಿಗೆ ಪ್ರವೇಶ ಎಂಚ ಕೊರೊಲಿ ಪನ್ಪಿನ ಒಂಜಿ ಆತ ಕಲ್ತದೆ ಬೊಕ್ಕ ಇರು ಸಂಪೂರ್ಣವಾದ ಎಂಚ ಸ್ವಲ್ಪ ಕಲ್ತಾರೆ ಸಂಪೂರ್ಣ ಇಜ್ಜಿ ಯಾನ್ ಏನಿಲ್ಲ ಆತೆ ಯಾನ ಉಲೆ ಉಲ್ಲೆ ಯಾನ ಇದ್ದು ತುಂಬಾ ಇಜ್ಜಿ ಕಲ್ಪುಂಡ ಏತ್ಲ ಕಲ್ತದಲ್ಲಿ ಮೂಲ ಅವಕಾಶ ಇತ್ತು ಕಲ್ಪೆ ಇಜ್ಜಿ ಕಲ್ಪೆರೆ ಬುರ್ಚಿ ಅಣ್ಣ ಮಲ್ಪರ ಮಾತಲ್ಲ ಬೋಡು ಅಂಡ ಕಲ್ಪೆರೆ ಬುರ್ಚಿ ಅಂಚ ಉದಾಸೀನ ಕಲ್ತದುಂಡ ನಿಜವಾದ ಪುಂಡ ಸಾಧಾರಣ ಒಂಜಿ ಎಡ್ಡೆ ಪಾತ್ರ ಅಂಚಿನತ್ತು ಒಂಜಿ ಸಾಧಾರಣ ವೇಷ ಸದ್ಯದ ಮಟ್ಟ ಒಂಜಿ ಹವ್ಯಾಸಿ ಕಲಾವಿದೆ ಮಲ್ಲದ ಪಾತ್ರ ಮಲ್ಪನಂಚಿನ ಒಂಜಿ ಸಾಮರ್ಥ್ಯ ಕಲ್ತಿಜ ಆತೆ ಕಲ್ಪವನಕುಲು ಇತ್ತಿದಿಲ್ಲ ಕಲ್ತಿಜ ಸೊ ಐದು ಒಟ್ಟಿಗೆ ಇರು ಮುಲ್ಪ ಯಕ್ಷ ಮಿತ್ರರು ದುಬೈ ಪನ್ಪಿನ ಒಂಜಿ ಸಂಸ್ಥೆ ಕಟ್ಟಿಯಾರು ಸೊ ಈ ಸಂಸ್ಥೆ ಇರೆಗ್ ಕಟ್ಟಾರೆ ಪ್ರೇರಣೆ ಏರು ಈ ಆಲೋಚನೆ ಎಂಚ ಬತ್ತೀನಿ ಐಟು ಓವಿರ್ಗೆ ಅಂಡಲ್ಲ ಪುದರ್ ಬರ್ಪಿನ ಉಮೇಶ್ ನಂತುರ್ನದೆ ಉಮೇಶ್ ನಂತರು ಮುಲ್ಪ ಆಸ್ಟ್ರೇಲಿಯಾ ಹೋಟೆಲ್ದ ಅದನ್ನ ಒಬ್ಬ ಒಂಜಿ ಕಾರ್ಯಕ್ರಮ ಆಯ್ನಪ್ಪಾಗ ಎಂಕುಲ್ ಪೋದಿತ್ತ ಎಂಕುಲ ಪೋತ ಈಗ ಅವ್ಲು ಪೋಯಿನಪ್ಪಾಗ ಒಂಜಿ ಯಕ್ಷಗಾನದ ಒಂಜಿ ಪೀಸ್ ಚಂದ ನಾಲ್ತ ಪೀಸ್ ಒಂಜಿ ಮಲ್ತಿತ್ತೇರು ದೇವ ಮಹಾತ್ಮದನೇ ಒಂಜಿ ಪೀಸ್ ಐಟ್ ಒಂಜಿ ವೇಷ ಅಂತೂತಿ ಎಂಕ್ ಬಾರಿ ಖುಷಿ ಆಂಡ್ ಎಂದಲ್ಲ ವೇಷ ಕುಲೊಂದು ತೂದು ಭಾರಿ ಖುಷಿ ಅಂತ ಯಾಕೆಂತ ಪಂಡ ಖುದ್ದು ಬಣ್ಣ ಬಾಡ್ದು ಮೇಕಪ್ ಮಾಡ್ತದೆ ಖುದ್ದು ಡ್ರೆಸ್ ಕಟ್ಟದು ಒಂಜಿ ಪ್ರೊಫೆಷನಲ್ ವೇಷದ ಲೆಕ್ಕ ಬೊಕ್ಕ ತೂನಾಗ ಅವು ಏರು ಎಂಕುಲು ಒಟ್ಟಿಗೆ ಒಂಜೇ ಕಂಪಿಂಡು ಬೇಲೆ ಅಲ್ಬನಕುಲು ಇನಿ ಯಕ್ಷ ಮಿತ್ರದ ಗುರುಕುಲ ಆರೆ ಕಿಶೋರ್ ಗಟ್ಟಿ ಅಂಚ ಈತ್ ಗೊತ್ತು ಪುನಃ ಪನ್ನಾಗ ಒಂಜಿ ಎಂಕ್ಲೆಗಲ ಒಂಜಿ ಕಿರ್ಬೇಲ್ ಸುರ ನಮ್ಮ ಒಂಜಿ ಆಟ ಅಂಚ ಪಾತೆರ್ದು ಐಕ ಕಾರಣನೇ ಕಿಶೋರ್ ಗಟ್ಟಿ ಸೊ ಅಂಚ ಸ್ಟಾರ್ಟ್ ಮಲ್ಪಗಾಂಧದ ಪಾತೆರ್ದು ಸ್ಟಾರ್ಟ್ ಅರ್ನ ಒಂಜಿ ಅರಗಿಪ್ಪಿನಂಚಿತ್ತನ ಯಕ್ಷಗಾನದ ಮಿತ್ತಿತ್ತಿನ ಉಮೇದನ ತೂದು ಗುರುತಿಸಾದ ಇದು ಯಕ್ಷ ಮಿತ್ರ ದುಬೈ ಪನ್ಪಿನ ಸಂಸ್ಥೆ ಕಟ್ಟಿ ಸೊ ಈ ಸಂಸ್ಥೆ ಕಟ್ಟನಾಗ ನೆಕ್ ಒಂಜಾತ್ ಪೋಷಕರು ಪಂದ ಬೋಡು ಅಂತ ಒಂಜಾತ್ ನಂಗೆ ಒಂಜಿ ಸಮಾನ ಮನಸ್ಸದಾಕಲು ಬೋಡು ಸೊ ಆ ಸಮಯ ಇರಾಗ ಏರು ಒಂಜಿ ಸಹಾಯ ಮಲ್ದೇರು ಆ ಪೊರ್ತುಡು ಒಂಜಿ ಯಕ್ಷಗಾನ ಅಂದದ್ದು ಪಂಡ ನಂಗೆ ಮೂಲು ಉಂದಂಡ ನಮ್ಮ ಇನ್ನೊಂಜಿ ಮೂಜಿ ಪಾಲು ಮಲ್ಪೋಡು ಅಪ್ಪು ಒಂಜಿ ಯಕ್ಷಗಾನ ಮಲ್ಪನಕುಲು ಐಕ್ ಬಿಡ್ತಿನ ಕಲಾವಿದೇರು ಅವು ಒಂಜಾಂಡ ಬೊಕ್ಕೊಂಜಿ ಮೂಲು ನಂಗೆ ಕಾರ್ಯಕ್ರಮ ಸಟ್ ಮಲ್ಪೋಡು ಉಂದಂಡ ಈ ಹಾಲ್ ಅವು ಅವು ಒಂಜಿ ಬೊಕ್ಕೊಂಜಿ ನಂಗೆ ಸ್ಪಾನ್ಸರ್ ನಕುಲು ದುಡ್ಡು ಇತ್ತೆ ಇಂದೇನು ಕಲಾವಿದೇರ್ನ ಪನ್ಪುಣು ಉಂದಂಡ ಸುರುತ ಪನ್ಪಿನ ಅಂದ ಸುರುತ ಒಂಜಿ ಎನ್ನದ ಒಟ್ಟಿಗೆ ಕುಲ್ಲುದು ಒಂಜಿ ರಡ್ಡು ಬಿಟ್ಟು ಚೆಂಡ ಬಿಟ್ಟು ದಿನ ಎಂಕಲ ಜಿದಾಪುಡು ಎಂಕಲ ವರ್ಕ್ಶಾಪ್ ಒಂಜಿ ಯಾನೆ ಒಂಜಿ ಕಿಶೋರು ಬೊಕ್ಕೊಂಜಿ ಚೆಂಡೆಗೆ ಆ ಟೈಮುಡು ನಮ್ಮ ವೀನಸಿಡು ಒಂಜಿ ರಮೇಶ್ ಭಟ್ ಅಂದಿತ್ತೇರು ಕುಲ್ಯದಾರ್ 6 ಬೊಕ್ಕ ವೆಂಕಟೇಶ್ ಶಾಸ್ತ್ರಿ ಬೊಕ್ಕ ಆನಿ ಅವಳು ಪದವನ್ರ ವೇದಿನಿ ಭಾಗವತಿಗೆ ಪದ್ಮರಾಜ ಎಕ್ಕರ್ ಆನಿ ಅಪಗಲ ಶಾರ್ಜನೆ ಈತ ಜನ ಕೊಂಚ ಹರೀಶ್ ಎಯ್ಯಾಡಿ ಹರೀಶ್ ಶೆಟ್ಟಿಗಾರ್ ಎಯ್ಯಾಡಿ ಈತ ಜನ ಎಂಕುಲು ಅಲ್ಪೊಂಜಿ
ಒಂಜಿ ಗಣಪತಿ ಸ್ತುತಿ ಪಂಡದು ಒಂಜಿ ಪ್ರವೇಶ ಅಲ್ಲ ಆನಿ ಪ್ರವೇಶ ಮಲ್ದೆ ಅಲ್ಲ ಮಲ್ತದ್ದು ಯಾವುದು ತತ್ತದ ಪಂಡ ಕ್ಷಮೆ ಅಲ್ಪುಡಿ ಅಲ್ಲ 10 ಜನ ಇತ್ತ ಹಿಡಿದು ಪಕ್ಕ ಪಂಡ ಆ ಟೀಮ್ಡು ಬರಿಯರೆ ಪಂಡ ಮೇರಿತ್ತೇರು ಏರು ನಂಕಲ್ನ ಏರು ಭವಾನಿ ಶಂಕರ್ ಶರ್ಮಾ ಪಂಡ ಅಕುಲ್ ಪೂರ ಹಿಮ್ಮೇಳದ ಅಂದಪ್ಪ ಅಂತ ಅಂಚ ಅವು ಒಂಜಿ ಆಂಟಿ ಎಂಕುಲು ಚೆಂಡೆ ಬಿಟ್ಟದು ಮಲ್ಪುಗ ಹಿಡ್ದಕ್ಕೊಂಜಿ ಮಲ್ಪವನ ಏರ್ನ ಅವು ಪಾತೆರ ಕತೆ ತಿರುಗಿದು ಬಿಟ್ಟು ಅಡಿಗೆ ಇರ್ತಾನೆ ಪಾತೆರ ಕತೆ ಪಾತೆರ್ಗ ಮಲ್ಪಗ ಅಂತ ಬಂದು ಅರ್ನಡೆಗೆ ಹೋಗ್ಕೊಂಡು ಏರ್ನಡೆಗೆ ಉಮೇಶ್ ನಂತರ ಕಾರಣಾಂತರ ಕೆಲವು ಪೂರ ಪಾತೆರಡು ತತ್ತದು ಒಕ್ಕ ಎಂಕ್ಲಿಗೆ ಯಾನೆ ಕಡೆ ಬಂಡಿನ ಪುದಾರೆ ವಿಠಲ್ ಶೆಟ್ಟಿ ಆರು ಎಂದು ಬಂದ ಅವಲಂಚು ಪುಷ್ಪರಾಜ್ ಎಂದು ಇತ್ತೇರು ಅಂತ ಎಲ್ಲಿರ್ದಿಂಚ ಊರುಡುಪನಾಗ ಎಂಕ್ಲೆ ತೂದು ಬುರಾರೆ ಗುರ್ತುಂಡು ಚಾರ್ ಬಕ್ಕ ವಿಠಲ್ ಶೆಟ್ಟಿ ಒಟ್ಟಿಗೆ ಎತ್ತೇರು ಅಂಚ ಅವಲ್ ಪನೆ ಅಕಲ್ನ ಕೆರಪುಡೆ ಗಣೇಶ್ ಉರುವನ ಗುರ್ತಾಂಡು ಅಕ್ಕುಲು ತಂದು ಹೋದು CR ಶೆಟ್ಟರಿಗೆ ಗುರ್ತ ಮಲ್ತೇರು ಆಯ್ತು ಒಟ್ಟಿಗೆ ದಯಾ ಕಿರೋಡಿಯನ್ ಒಂದು 6 ಬತ್ತೇರು ಅಂಚ ಎಂಕುಲು 8 ಜನ ಕುಲ್ಲುದು ಪೂರ ಅಂಚ ಹಾಲದ ಪೂರ ಮಲ್ಪಚ್ಚಿ ಹಾಲ್ ಅವದೇ ಅಲ್ಪ ಮಲ್ಪ ಮಲ್ಪನು ಸೀದಾ ಅಲ್ನ ಸೈಡ್ ಮಲ್ಪಗ ಪೂರ ಬಂದು ಆಕುಲ್ ಪಟ ಪೂರ ಓಕೆ ನಿಕಲ್ನ ತಯಾರಿ ಮಲ್ಪಲಿ ಒಂದು ಪೂರ ಎಂಕುಲ್ ಮಲ್ಪಗ ಅಂಚ ಅವು ರಡ್ಡು ಒಂದು ಇಟ್ಟು ಸ್ಟಾರ್ಟ್ ಮಲ್ದೇನು ಪುದರ್ಲದೇನು ಅವಾಗ ಇತ್ತಜಿ ಯಕ್ಷಮಿತ್ರ ರೂಪಾಯಿಂದದು ಆಟ ಅಪ್ಪನಿರ್ದು ಒಂಥ ದಿನ ದುಂಬು ಅವು ಒಂಜಿ ಪುದರ್ ದೇನಿ ಯಕ್ಷಮಿತ್ರ ದುಬಾಯಿ ಎಂಕಲಿಟ್ಟು ಸುಧಾಕರ್ ತುಂಬೆ ಅವರು ಭಾರಿ ಆಕ್ಟಿವ್ ಆದಿತ್ತೇರು ಅಪ್ಪಗ ಭಯಂಕರ ಅದಕ್ಕೆ ನೆತ್ತ ಯಕ್ಷಗಾನದ ಪೂರ ಆರು ಪೂರ ಬರೊಂದಿತ್ತೇರು ಆರೆ ಪುದರ್ದಿ ಓಡಂದೆ ಆದೆ ಪುದರ್ ಇದು ಪುದರ್ದಿ ಓಡಂದೆ ಅಪ್ಪಗ ಒಂಜಿ ಎಂಚಿನ ಯಕ್ಷ ರಂಗನ ಎಂಚಿನ ಪಂಡೇರಾರು ಒಂಜಿ ಅಂದ ಯಕ್ಷ ಬರೋಡತೆ ಅప్పుడు ಸಂಗತಿ ಅಲ್ವ ನಮ್ಮ ಪೂರ ದೋಸ್ತಿನ ಆಗ್ಲತ್ತೆ ನಮ್ಮ ಯಕ್ಷ ಮಿತ್ರರು ಅಲ್ವ ಅವು ಅಡಿಗೆ ಅವಾಗ ನೀವು ಕಲಾವಿದರೇನು ಪೂರ ಇಂಚ ಒಟ್ಟು ಮಂತಾರೆ ಅವು ಅಪ್ಪಗ ಇತ್ತದೆಲ್ಲ ಕೈನಲ್ಲಿ ಕೂಡ ಮೊಬೈಲ್ ಉಂಡ ಇಜ್ಜಿದೋ ಜೋಡಪ್ಪಾಗ ಆ ಟೈಮ್ ಸರಿ ನೆನಪಿಚ್ಚು ಅವಾಗ ಇಂಚೆನೆ ಒರಿಯೋರಿ ಅನ್ನೋ ಗುರ್ತಾಡು ಇನಿ ಮಾತಾಡಲ್ಲ ಅಕಲ್ದ ಗಾಡಿ ಬರ್ಪೇರು ಅವಾಗ ಇನ್ನೊಂದು ಪ್ರಾಕ್ಟೀಸ್ಗೆ ಇರಗಿದಲ್ಲ ಬೋಡೊಂದು ಬಂಡಲ್ಲ ಒಳ್ಳೆ ಜಾಗ ತಿಕ್ಕೊಂಡು ಅಪ್ಪಗ ದಾಲೆಜ್ಜಿ ಎನ್ನ ಇಲ್ಲಡು ಎನ್ನ ಇಲ್ಲ ಅಪ್ಪಗ ಇಲ್ಲಿ ಮಾಡ್ತಿದ್ದೆ ಇಲ್ಲದ ಹಾಲ್ ಇಡು ಅವಲೇ ಪ್ರಾಕ್ಟೀಸ್ ಆಪಿನಿ ಅವಲೇ ಮುಹೂರ್ತ ಪೂಜೆ ಆಪಿನಿ ಪ್ರತಿಯೊಂದು ಪೂರ ಅವಲೇ ಅವಲೇ ಬಸ್ 14 ನಂಬರ್ ಬಲಿ ಜಿದಾಫ್ ಅದು ಬದ್ದದ ಅಲ್ಪಡ್ದು ಅಂತ ನಡಪೇರೆ ನಡತದ್ದು ಬರುತ್ತಾರೆ ಅಂಚ ಪೂರ ಒಟ್ಟಿಗೆ ಸೇರ್ದು ಮಲ್ತೊಂದಿತ್ತಿ ಕಬ್ಬಕ್ಕ ಓಕೆ ಈಸಿ ಒಂದು ಬರ್ತದೆ ಇತ್ತ ಇರಾಗ ಮಸ್ತ್ ಎಂಚಿನ ಬಂದ್ಪೇರು ಸವಲತ್ತು ಉಂಟು ಟೆಲಿಫೋನ್ ಉಂಟು ಗಾಡಿ ಒಕ್ಕ ಪೋಯರ ಬರಿಯರ ಅವಡು ಜಾಗದ ಅವಡು ಪ್ರಾಕ್ಟೀಸ್ ಮಲ್ಪರ ಮಾತಲ್ಲ ಉಂಟು ಆನಿ ಇತ್ತೀಚಿ ಆನಿ ಬಾರಿ ಬಂಗೋಡು ಮಲ್ತದೆ ಒಂತೆ ಆತ ಮಲ್ಲ ಅತ್ತ ನಶ್ವನ ಹಾಲ್ ಹೆಲ್ಲಿಯ ಹಾಲ್ ani ಮೇಕಪ್ ಅವು ನಶ್ವನ ಹಾಲ್ದ ತಿತ್ತದ ಇಲ್ಲಿ ಬಾತ್ರೂಮ್ ದಲೆ ಕಂತಿನ ಐಟು ಪೂರ ಮೇಕಪ್ ಮಲ್ತದೆ ಅಪ್ಪಗ ಏತು ಒಂಜಿ ನಿಂಕ್ಲೆಗ್ ಮಲ್ಲ ಸಹಾಯ ಅನ್ನೋದು ಮಂಡ ಆಟ ಊರ್ದ ಅಕಲು ಮಂಡ ಒಂಜಿ ಅನಿ ಅರೆ ನಿಜ್ಜೆರ ಅರೆ ಏಪಲ ಕೈ ಮುಗ್ಗಿಯೋಡರಿಗೆ ಬೊಟ್ಟಿಗೆರೆ ಪುರುಷೋತ್ತಮ ಪುಂಜ ಭಾಗವತೇರು ಅರ್ನ ಮಸ್ತ್ ಎಂಕ್ಲೆಗ್ ಆಶೀರ್ವಾದ ಉಂಟು ಆರು ಬೊಕ್ಕೊಂಜಿ ಪರಮೇಶಿ PV ಪರಮೇಶಿ ಒಂದು ಮಸ್ತ್ ಎಂಕ್ಲೆಗ್ ಅಕುಲ್ 2 ಜನ ಬರೊಂದಿತ್ತೀನಿ ಅಕುಲ್ಲ ಉಂತೆರೆ ಇಲ್ಲಡೆ ಇನ್ನು ಸಲಕ ಹೋಟೆಲ್ ರೂಮ್ ಮಲ್ತದ ಅವಲೊಂದು ಅಪುರದ ಆಲೋಚಿ ಇಲ್ಲಡೆ ಅಕಲ್ನ ಪೂರ ಅಂದಿಟ್ಟು ಭಾಗವತಿಗೆ 6 ಹಿಮ್ಮೇಳಗ ಮುಲ್ತಾಕುಲಿಟ್ಟೇರು ಮುಮ್ಮೇಳ ಬಂಡ ನಲಿಪುನ ವೇಷಧರ್ನ ಕುಲಿ ಏರ್ಲೆಜ್ಜಿ ಊರ್ದ ಪೂರ ಮುಲ್ತಾಕುಲ್ ಫಸ್ಟ್ ದ ಆಟನೇ ಕಟೀಲು ಕ್ಷೇತ್ರ ಮಹಾತ್ಮೆ ಏತು ವೇಷ ಬೋಡು ಏತು ವೇಷ ಬೋಡು ಅತ್ತು ವೇಷಲು ಮೂಲೆ ಪೂರ ಮೂಲೆ
ಅವಾಗ ನಿಗಳಿಗೆ ಆತಲ ಒಂಜಿ ಆತ್ ಕಲಾವಿದರು ಯಕ್ಷಗಾನ ಕಲಾವಿದರು ಮುಲ್ಪ ಕಲಾವಿದರ್ಲಿತ್ತೀರು ಬೊಕ್ಕ ಉರಿಯರಿ ರಡ್ರಡ್ ವೇಷ ಮುಜಿ ವೇಷ ಅಂಚ ಯಾನ್ಲ ಮುಜಿ ಪಾತ್ರ ಮಲ್ತದೆ ಉಮೇದು ಉಮೇದಿತ್ತು ಅಂದಂದು ಉಮೇದಿತ್ತು ಅಪ್ಪಗ ಉಮೇದಿತ್ತು ಒಲ್ತುರ್ದುಲ ಬರೊಂದಿತ್ತೇರು ಈ ಮಸ್ತ್ ದೂರದ ಕುಲುಂದಾಂಡ ಗುರುವಾರನೇ ಬರುವಂತೀರು ಗುರುವಾರ ಬರ್ತದ ಉಂತೇರಿಂದಾಂಡ ಶುಕ್ರವಾರ ಅಪ್ಪಗ ರಜೆ ಶುಕ್ರವಾರ ರಜೆ ಶಕೆಲರ್ ಶನಿವಾರ ಪೋಂತೀರು ಅಂಚೆ ಬತ್ತನ್ ಜರ್ನಿ ಪ್ರಸ್ತುತ ಈತ ಕಿಶೋರ್ ಗಟ್ಟಿನ ಮುಂದ ಗುರುಕುಲಾದ ದುಂಬುಗನ ಒಂದು ಆನಿಲಾರೆ ಇನಿಲಾರೆ ನನ್ನ ದುಂಬುಗ್ಲಾರೆ. ಸೊ ಇತ್ತ ಪ್ರಸ್ತುತ ನಿಖಲ್ನ ಇರ್ನ ಒಂಜಿ ಸಂಸ್ಥೆಡ್ ಒಂಜಿ ಏತು ವಿದ್ಯಾರ್ಥಿಲು ಯಕ್ಷಗಾನ ಅಭ್ಯಾಸ ಮಲ್ತೊಂದುಲ್ಲೇರು ಇತ್ತೆ ಜೋಕುಲು ಪೂರ ಉಲ್ಲೇರು ಪುಣ್ಣ ಜೋಕುಲು ಉಲ್ಲೇರು ಆಣ್ ಜೋಕುಲು ಉಲ್ಲೇರು ಪೊಂಜೋಲು ಉಲ್ಲೇರು ಮತ್ತು ಆಂಜೋಲು ಅಂತ ಜನ ಹೆಚ್ಚು ದತ್ತು ಎನ್ನೆಲ್ಲ ಕೂಡ ಒಂಜಿ 10 ಇರುವರ್ದು ಮಿತ್ತೆ ಉಲ್ಲೇರು ಕಮ್ಮಿ ಅಂತ ಇರುವ ಸ್ಟೂಡೆಂಟ್ ಇರ್ದು ಮಿತ್ತೆ ಕಲ್ತೊಂದೆ ಉಲ್ಲೇರು ಯಕ್ಷಗಾನ ಅಭ್ಯಾಸ ಪ್ರಸ್ತುತ ಫ್ರೀ ಎಜುಕೇಶನ್ ₹1 ಫ್ರೀ ಎಜುಕೇಶನ್ ಕಲ್ತೊಂದು ಉಲ್ಲೇರು ಐಟ್ ಒಂತೆ ಜೋಕುಲು ಲಾಸ್ಟ್ ಇಯರ್ ದ ಬಪ್ಪನಾಡು ಕ್ಷೇತ್ರ ಮತ್ತು ಮೆಟ್ಲ ಅಭಿನಯ ಮಲ್ತಿದ್ದೇರು ಐನ್ ತೂದು ಈ ಸರಿ ಕೂಡ ಪೊಸತ್ತು ಅಂತ ಜೋಕುಲು ಆ್ಯಡ್ ಆತ ಕೂಡ ಇತ್ತೆ ನಮ್ಮ ಕರಿನ ವರ್ಷದ ಪಂಡರ್ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆಂದು. ಸೊ ಅವೊಂಜಿ ಬಾರಿ ಪೊರ್ಲುದ ಪ್ರಸಂಗ. ಸೊ ಒಂಜಿ ಸಮಾಜಕ್ಕೆ ಎಡ್ಡ ಸಂದೇಶ ಕೊರ್ಪಿನಂಚಿನ ಪ್ರಸಂಗ ಆಯ್ಕೆ ಮಲ್ದಾರು. ಸೊ ನಿಖಿಲ್ ಪ್ರಸಂಗನ ಪೂರ ಆಯ್ಕೆ ಮಲ್ಪನಾಗ ಸೊ ಎಂಚ ಚರ್ಚೆ ಏರು ಮಾತ ಒಂದೇನು ಸೆಲೆಕ್ಷನ್ಸ್ ಮಾತ ದುಂಬು ಒಂಜಿ ಪ್ರದರ್ಶನ ಆಯ್ನೆ ಎಂಕುಲು ಅಪಗ ಅಲ್ಪನೆ ಒಟ್ಟಿಗೆ ಇರ್ತೇನೆ ರೂಮು ಪೂರ ಏರು ಕಿಶೋರ್ ಹರೀಶ್ ಎಂಕುಲು ಅಪ್ಪಗನೆ ಪಾತಿರ ನೆಕ್ಸ್ಟ್ ಎಂಚಿನ ಅಂತ ಏನು ಪೂರ ಪಂಡದು ಪಕ್ಕ ಪುಂಜೇರೆದ ಪಾತಿರು ಪುಂಜೇರದ ಪಾತ್ರ 6 ಎಂಕ್ಲೆಗ್ ಅರ್ಥ ಸಹಿತ ಪ್ರಸಂಗ ಎಂಕ್ಲೆಗ್ 3 ಗಂಟೆದನ 3.5 ಗಂಟೆದನ 4 ಗಂಟೆದನ 6 ಎಂಕ್ಲೆಗ್ ಬರೆದು ಕೊರಂತೀನಿ ಅರ್ಥದ ಅರ್ಥ ಪೂರ ಅರ್ಥ ಸಹಿತ ಬರೆದು ಕೊರ ಎಂಕ್ಲೆಗ್ ಅಂದ ಅಂಚ ಮಲ್ತೊಂದಿತ್ತೀನಿ ಅವು ಐತೆ ಏನಿಲ್ಲ ಪ್ರಸಂಗ ಅಂದು ಪನ್ನಾಗ ಇನಿ ಎಂಚಿನ ಇತ್ತ ಎಂಕಲ್ನ ಮಾಸ್ಟರ್ ಕಿಶೋರು ಇತ್ತೆ ಸ್ಟೂಡೆಂಟ್ 6 ಕಲ್ಪ ಒಂದು ಉಪ್ಪುನು ಬೊಕ್ಕ ಆರೆಗ್ ಗೊತ್ತುಂಟು ಏ ತುಲ್ಲೇರು ಏರೆಗ್ ವೇಷ ಕೊರಲಿ ಬೊಕ್ಕ ನಮ್ಮಡ ಈತ್ ಉಲ್ಲೇರು ಸ್ಟೂಡೆಂಟ್ ಅಪ್ಪಗ ನಮ್ಮ ವಾ ಪ್ರಸಂಗದ ತೊಂಡ ನಂಗೆ ಸೂಟ್ ಆಪುಂಡು ಆ ರೀತಿಡ್ ಮಲ್ತೊಂದು ಆರೆ ಆಯ್ತ ಮಲ್ಪೇರು ಇನಿ ಎಂಕ್ಲೆಗ್ ಮುಮ್ಮೇಳ ಅವು ಪಂಡ ವೇಷಗುಲ ಇನಿ ಪಾತ್ರಧಾರ ನಕುಲು ಬರ್ಪೇರು ಇತ್ತೆ ಆನಿ ಇತ್ತಿಜಿ ಇತ್ತೆ ವೇಷಧಾರ ನಕುಲು ಬರ್ಪೇರು ಹಿಮ್ಮೇಳ ಪೂರ ಮೇಕಪ್ಗುಲ ಇತ್ತೆ ಬರೊಂದುಲ್ಲೇರು ಡ್ರೆಸ್ ಕಟ್ಟಾರಲ್ಲ ಆನಿಜ್ಜಿ ನಿಕುಲೆ ಕಿಶೋರ್ ಗಟ್ಟಿ ಮೇಕಪ್ ಮಲ್ಪುನ 6 ಡ್ರೆಸ್ ಕಟ್ಟುನಾರು ಬೊಕ್ಕ 6 PV ಪರಮೇಶಿ ಅಂತ ಹೆಲ್ಪ್ ಮಲ್ತೊಂತೇರು ಬೊಕ್ಕ ಮೇರ್ಲ ಆತ್ಮಲ್ಲ ವಿದ್ವಾನ ಆದಲ್ಲ ಏರು ಪುಂಜೇರು ಈ ಸರಿ ದಾದ ನಿಖಲ್ನ ಇರ್ನ ಈ ಸರಿ 22ನೇ ವರ್ಷದ ಒಂಜಿ ಪಾದಾರ್ಪಣೆಗೆ ಬೈತಂದು ಇರ್ನ ಸಂಸ್ಥೆ ಕಟ್ಟಿದ್ನ. ಸೊ ಒಂಜಿ ಖುಷಿತ ವಿಚಾರ. ಸೊ ಎಲ್ಲಂಜಿ ಮುಹೂರ್ತ ಪೂಜೆಗಳ ಐತೆ ಏಪ್ರಿಲ್ 1 ತಾರೀಕು ಮುಹೂರ್ತ ಪೂಜೆ ದೀತಾರೆ ನೆತ್ತ ನಡುಟು ಒಂಜಿ ವಿಚಾರಕ್ಕೇನೆ ಇರು ಸಮಾಜಡು ಮಸ್ತ್ ಒಂಜಾತ್ ಸಂಸ್ಥೆಡ್ ಪುರ ಗ್ರೂಪಿಸಮ್ ಅತ್ತಂಡ ಪೊಲಿಟಿಕ್ಸ್ ಇಂಚಿನ ಮಾತ ಇರು ತೂದಿಪ್ಪಾರು ಅತ್ತು ಕೇಂದಿಪ್ಪಾರ್ಲ ಯಾವ. ಸೊ ಇರ್ ಕಟ್ಟದಂಚಿನ ಸಂಸ್ಥೆಡ್ ಇಂಚಿನ ಸಮಸ್ಯೆಲೇನು ಇರು ಎದುರಿಸಾದಾರ ಅತ್ತು ಇಂಚಿನ ಸಮಸ್ಯೆಲಿ ಇರಗೆ ದುಂಬು ಬೈದಂಡ ಕೊರ್ಪಾಯನ ಉತ್ತರ ಇದು ಇಂಚಿನ ಕೇಂದ್ರ ಕೇಂದಿನತ್ತು ಯಾನು ತೂತೆ ಯಾನೇ ಅನುಭವಿಸಿದೆ ಏನು ಬಕ್ಕಂದು ಎಂಜಿನ ಸಂಘ ಸಂಸ್ಥೆದ ಅವು ಗ್ರೂಪಿಸಮ್ ಅವು ಸ್ವಾಭಾವಿಕ ಸರ್ ಸ್ವಾಭಾವಿಕ ಇಡ್ದಲ್ಲ ನಮ್ಮ ಮೊಲ್ಲ ಮಂಡ್ಯ ಚಾಲ್ ಬರಲಿದ್ದ ಬೇತ ಬಿಡ್ಲಿ ಯಕ್ಷಮಿತ್ರ ಇಡ್ಲ ಅವು ಆತನ ಬೇಕಿತ್ತು ಮಂಡ ಐನು ಬಿರೆಲ್ಲ ಒಂದೇ ಲೆಕ್ಕಜ್ಜತೆ ಏರೇರೆ ನಂದು ಈರು ಸಮಾಧಾನ ಅಲ್ಪರು ಜೊತೆ ನಾನು ಈರೇನು ಸಮಾಧಾನ ಅಲ್ಪನ ಕಾಮೆಡ್ದು ಬುಕ್ಕೊಂಜಿ ದಾದನ ಆಪುಣು ಬೊಕ್ಕ ಗ್ರೂಪಿಸಮ್ ಇಡ್ದಲ್ಲ ಸ್ವಾಭಾವಿಕ ಬಹುಶಃ ಈ ಒಂದು ದಾಯಿಗೆ ಬೋಡಾದು ಬರ್ಪಿನಿ ಯಾನ್ ಪನ್ನ ತಪ್ಪು ಅದು ಪೆರಲೆ ಯಾವು ಯಾನ್ ರಾಂಗ್ಲ ಅದುಪ್ಪು ಅಂಡ ಎಂಗ್ನ ಅನಿಸಿಕೆ
ಒಂಜಿ ಇದೊಂಜಿ ಪುದರ್ ಗೌರವ ಎನ್ನ ಅನಿಸಿಕೆ ಯಾನ್ ತಪ್ಪ ಚಾನ್ಸ್ ಉಂಟು ಮಂಡೆ ಹೆಂಗೆ ಕಂಚ ಆಪಿನಿ ಐಕ್ಬೋಡದೆ ಪ್ರತಿಯೊಂದು ಸಂಘ ಸಂಸ್ಥೆ ಒಬ್ಬರು ಬರ್ಪನ ಐಕ್ಬೋಡದು ಇದೇನು ತಿರ್ತಬಾರ್ದು ಮಿತ್ತು ಬರ್ಪಂದ ಐಕ್ಬೋಡದು ಇದನ್ನ ಪುದರ್ ಇಜ್ಜಿ ಕಾರಣ ಪುದರ್ ಐಕ ಆದುಪ್ಪು ಉಂದು ಎನ್ನ ಅನಿಸಿಕೆ ಅಂದ ಬೇತಕಲ್ ಪಂಪುಜಾನ ಎನ್ನ ಅಂಚ ಅಭಿಪ್ರಾಯ ಬೇತಕಲ್ನ ನಂಗೆ ಗೊತ್ತೈತಿ ಬೇತಕಲ್ ಐನು ಎಂಚದತ್ತುನ ಹೆಂಗೆ ಗೊತ್ತು ಇಂದೇನು ಯಾನು ಎನ್ನ ಅಭಿಪ್ರಾಯ ಬನ್ನಿ ಸೊ ಈರೊಂಜಿ ಸಂಸ್ಥೆದ ಒಂಜಿ ಈರ್ನ ಒಂಜಿ ಮುಂದಾಳತೋಡು ಒಂಜಿ ಆತು ಯಕ್ಷಗಾನ ಪೂರ ನಡಪುಂಡು ಅತ್ತ ಈರೆಗೆ ಒಂಜಿ ಆತು ಎಕ್ಸ್ಪೀರಿಯನ್ಸ್ಲ ಉಂಡು ಈ ಸಂಸ್ಥೆದ ಬಗೆಟ್ ಇಂಚಿನ ಸಮಸ್ಯೆಲು ಬರ್ರೆ ಬಲ್ಲಿಂದಾಂಡ ಆಯೋಜಕರು ವಾ ರೀತಿಡ್ ಒಂಜಿ ಗಟ್ಟಿತನ ಡಿಪ್ಪೋಡು ಆಯೋಜಕರು ಪಂಡ ನಮ್ಮ ಸ್ಪಾನ್ಸರ್ ನಕುಲ್ ಆದಿಪ್ಪು ಈ ಒಂಜಿ ಮುಂದಾಳತೋಡು ಒಂಜಿ ಸಂಸ್ಥೆನ ಮುಂದಾಳತೋಡು ಕೊನೊಪಿನಕುಲು ಯಕ್ಷ ಗುರುಕುಲು ಮಕ್ಕಳು ಮಾತ ಐನು ಪಂಡಾರಡ ಒಂಜಿ ಗುರುಕರೆ ಬಂದು ದಿಪ್ಪೆ ನಮ್ಮ ಸಂಸ್ಥೆ ಎಂಕಲ್ ಯಕ್ಷ ಮಿತ್ರರು ಒಂದು ಪಂಡ ಎಂಕ್ಲೇನ ಏಪಲ ಎಂಕಲು ಎಂಕ್ಲೇನ ಯಕ್ಷ ಮಿತ್ರರು ಎಂಕಲ್ನ ಎನ್ನತ್ತು ಎನ್ನ ಅಂದು ಬರ್ರೆವಲ್ಲಿ ಎನ್ನ ಅಂದು ಬರ್ರೆವಲ್ಲಿ ಒಂದು ಎಂಕಲ್ನ ಯಕ್ಷ ಮಿತ್ರರು ಒಂದು ಪಂಡ ಎಂಕಲು ಒಂಜಿ ಕುಟುಂಬ ಎಂಕಲ್ನ ನೆಟ್ಟು ಇರ್ನ ಪ್ರೆಸಿಡೆಂಟ್ ಇರ್ನ ಆಯ್ ಅಧ್ಯಕ್ಷೆ ಆಯ್ ಉಪಾಧ್ಯಕ್ಷೆ ಆಯ್ ಎಂದು ಅವೊಂದು ಇಚ್ಚಿ ಅವು ದುಂಬೆ ಸ್ಟಾರ್ಟ್ ಆತನು ಯಾನು ಅಪ್ಪಗನೆ ಬಂತ ನೆಟ್ಟು ನಂಗೆ ಅವು ಒಂಜಿ ಬರ್ಚಿ ಏರೆಗೆ ದುಂಪುಕೊಂಡು ಎರಡು ದುಂಪು ಆತೆ ನಂಗೆ ಐಟು ಅಧ್ಯಕ್ಷ ಸರ್ವ ಸದಸ್ಯ ಮಾತೆ ಯಾನ್ಲ ಸದಸ್ಯನೇ ಅಂಡ ನಮ್ಮ ಒಂಜಿ ಕುಟುಂಬ ಅಂದು ಯಪ್ಪ ಪನ್ಪನ ಕುಟುಂಬಕ್ಕೆ ಬರೀ ಏರಂಡಲ್ಲ ಬರೀ ಗುರುಕರೆ ಅಂದು ಬಂದು ಒಂಜಿ ಉಪ್ಪುಂಡು ಆತೆ ಅಂಚಾದ ದುಂಬು ಒಂದುಂಡು ಎಲ್ಲ ತುಯರ್ ಬಂದು ಎಲ್ಲ ಸದಸ್ಯನೇ ಎಲ್ಲ ಸದಸ್ಯ ಲೆಕ್ಕನೆ ಬೆನ್ಪ ಎಲ್ಲ ಈರು ಒಂಜಿ ಯಾನೆ ಒಂಜಿ ಮಲ್ಲ ಗುರುಕರೆ ಅತ್ತನ ಯಾನೆ ಮಲ್ದಿನ ಅಂಚಿನದಲ್ಲ ಭಾವನೆ ಇರಡೆಚ್ಚಿ ಪಂಡ ಈ ರೋಲ್ ಎನ್ನದರದ ನಂಚ ಯಾನು ಏಪಲ ಎನ್ನದಿಚ್ಚಿ ಯಾನು ಮಾತ ಸದಸ್ಯರನೊಟ್ಟಿಗೆ ಯಾನ್ಲ ಒಂಜಿ ಸದಸ್ಯ ಯಾನ್ಲ ಒಂಜಿ ಸದಸ್ಯ ಎಂದದು ಎನ್ನಿದ್ದೀನಿ ಅಂಡ ಎನ್ನ ಎದುರ್ದ ಎಂಚ ಎನ್ನದು ಎಂದು ಎಂಕು ಗೊತ್ತುಚ್ಚಿ ಅವು ಅಕ್ಕಲಿಗೆ ಎಂಚಲ ದೊತ್ತನಲ್ಲಿ ಅಕ್ಕಲಿಗೆಲ್ಲ ದೃಷ್ಟಿಕೋನ ಎಂಚದತ್ತನ ಎಂಗೆಲ್ಲ ಈ ನಿಕ್ಕಲ ಅಂಚೆನೆ ಉಂಟು ನಿಕ್ಕಲ ಅಂಚೆನೆ ಉಂಟು ಎಂಕಲಿ ಯಾನು ಯಾಕಡೆ ಪುದಾರದೆತ್ತಿನ ಇರಡ ನಡುಟೋರ ಕಾರಣಾಂತರು ಇತ್ತಿಜೇರು ಪದ್ಮರಾಜ ಅಕ್ಕರು ಬೊಕ್ಕ ಮೇರು ನಮ್ಮ ದಯಾಕಿರೋಡಿಯಾನು ಸತೀಶ್ ಉಳ್ಳೇರು ಉಳ್ಳೇರು ದುಂಬುಲ ಇತ್ತೇರು ಇತ್ತಲು ಮಧ್ಯೋಡು ಕಾರಣ ಸ್ಟಾರ್ಟ್ದ ಸುರುತ ವರ್ಷ ಇತ್ತೇರು ಇತ್ತೆಲ್ಲ ಉಳ್ಳೇರು ಮಧ್ಯೋಡು ಅಂತ ಇತ್ತಿಜೇರು ಒಲ ಬ್ರೇಕ್ ಅಂತ ಅದು ಈರೊಂಜಿ ನಾಟಕ ರಂಗಭೂಮಿಯಲ್ಲಿ ಒಂಜಿ ಪೊರ್ಲಗಂಟದ ಕಲಾವಿದೆ ಯಕ್ಷಗಾನದ ಕಲಾವಿದೆ ಕಂಟದಂತತ್ತು ಎಲ್ಲ ಕಲಾವಿದೆ ಜನಕುಲ್ದು ತೊಂಡೇರು ಇರೆಗ್ ಇರ್ನ ನ್ಯಾಯನಂಚಿನ ಒಂಜಿ ಫ್ಯಾನ್ ಫಾಲೋವರ್ಸ್ ಉಳ್ಳೇರು ಇತ್ತ ಎಲ್ಲದ ದಿನೊಟ್ಟು ಒಂಜಿ ಇತ್ತ ಇಂಚಪ್ಪ ಇರೊಂಜಿ ಫಿಲ್ಮ್ಗಳ ಎಂಟ್ರಿ ಕೊರಿಯಾರು ರಂಗಭೂಮಿ ಚಲನಚಿತ್ರಗಳ ಎಂಟ್ರಿ ಕೊರಿಯಾರು ಸೊ ಈರು ವೇದಿಕೆಡ್ ಒಂತೆ ಪಿರಜಾರು ಇருந்து ಪನ್ಪಿರ ಅವು ದಾಯಿಗೆ ಕೊಡೋದು ವೇದಿಕೆಡ್ ಈ ಸನ್ಮಾನ ಅವಡು ಅತ್ತಂಡ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಎಲ್ಲೇ ಮಟ್ಟದ ಸನ್ಮಾನ ಮಾನಾದಿಗೆ ಕೊರ್ಕಾಂದ ಪನ್ನಾಗ ಇರು ಬುಡ್ಚಿಂದು ಪನ್ಪರ್ಗೆ ದಾಯಿಗೆ ಅದು ಬುಡ್ಚಿಂದು ಅಂಚತ್ತು ಆಯ್ಕೆ ಅರ್ಹತೆ ಇಜ್ಜಿಂದು ಪನ್ಪುನ ಇರು ಅತ್ತು ಅರ್ಹತೆ ಉಂಡ ಅಂದದ್ದು ಪಂದು ನಮ್ಮ ಪ್ರಶ್ನೆ ಇರೆಗೆ ಕ್ರೋಶನ್ ಬುರುಂಡ ಒಂಜನೆ ಯಾನಾತು ಮಲ್ಲ ಅದಲ್ಲ ಸನ್ಮಾನದ ತುನ್ನಾತು ಮಲ್ಲ ವ್ಯಕ್ತಿ ಯಾನೇನು ಸನ್ಮಾನ ನಂಗೆ ಆಲ್ರೆಡಿ ಇತ್ತೆ ಯಾನು ಶೋ ಮಲ್ತೊಂದುಲ್ಲ ವೇದಿಕೆ ಉಲ್ಲೆ ಎದುರು ಇಸಿಲು ತಾಟಿ ತೆಲಿಕೆ ತಿಕ್ಕೊಂಡದೆ ಒಂಜಿ ಕಲಾವಿದಾಗ ತಾಟಿಯೇ ಬಾರಿ ಮಲ್ಲ ಸನ್ಮಾನ ಇಜ್ಜಿ ಸರ್ ಇರು ಇದನ್ನ ಕ್ವಶನ್ ತಂದೆ ಪನೊಂದಿಲ್ಲ ಯಾನ ಬಂಗ ಪಂಡ ಬಂಗದ ಟೈಮು ಯಾನ್ ನಾಟಕ ಮಲ್ತದೆ ಎನ್ನ ಉಲ್ಲಾಯ್ಡು ಮಸ್ತ್ ಉಂಟು ಕಲಾವಿದೆ ಉಲ್ಲಾಯ್ಡೋರು ಇಲ್ಲೇ ಮಸ್ತು ಎನ್ನ ಬೇನೆ ಅವು ಇಂದು ಪೂರ ಮಸ್ತ್ ಉಂಡು ಆಂಡ ಯಾನು ವೇದಿಕೆ ಬರ್ತದೆ ಜನಕಲಿಂದ ತೆಲಿಪಾದ ಆ ಬೇನೆದಾದಂದು ಪನಲ್ಲಿ ಬೇನೆ ಮಾತೆರೆಗಳು ಉಪ್ಪುಂಟು ಅಂಚಿನ ನಮ್ಮ ಬೇನೆ ಪೂರ ಇಜ್ಜಿಂದ ನಮ್ಮ ಜೀವನದ ಲಾಪುಜಿ ಸುಖೋಟೆ ತಂದ ಜೀವನದ ಅನ್ಬುಜಿ ಅಂತ ಕಷ್ಟ ಸುಖ ಪೂರ
ಖಂಡಿತ ಅಂಚ ಸೊ ಕಲಾ ಒಂಜಿ ಓಯ್ ಒಂಜಿ ಕಲಾವಿದಾಗ ಕಲಾಭಿಮಾನಿಲ್ನ ಒಂಜಿ ಆಶೀರ್ವಾದ ಇದು ಇತ್ತುಂಡಂದಾಂಡ ಖಂಡಿತವಾದ್ಲ ಇದು ಬೋದು ಹೌದಲ್ಲ ಯಾವ್ದು ನೋಡು ಅಂಚೈತೆ ಇಜ್ಜಿನದು ಬಂದು ಇಜ್ಜೇನದ್ಲ ಇಜ್ಜಿ ಕರ್ನಾಟಕ ಸಂಘ ಶಾರ್ಜಾ ಸ್ಟಾರ್ಟ್ అయినప్పಗ ಎಂಕ್ ಸನ್ಮಾನ ಮಲ್ದೇರು ಅಪ್ಪಗೇನ ಫ್ಯಾಮಿಲಿ ಪುಡು ಮೂಲೆ ಉಂಟು ಗೊತ್ತೊಂದೇ ಐದು ಪಕ್ಕ ಗಮ್ಮತ್ ಕಲಾವಿದರ್ನ ವೇದಿಕೆ ಸನ್ಮಾನ ಮಲ್ದೇರು ಐದು ಪಕ್ಕ ಎಂಕುಲು ಬಯ್ಯ ಮಲ್ಲಿಗೆ ನಾಟಕ ಊರಿಗೆ ಪೋಯಿನಪ್ಪ ಕಿಶೋರನ್ನೇ ಸನ್ಮಾನ ಮಲ್ದೇರು ಸನ್ಮಾನ ಮಲ್ತದ್ದು ರಂಗಕೇಸರಿ ಅಂತ ಬಿರುದು ಬರ್ತೇರು ರಂಗಕೇಸರಿ ಇದ್ದಿದ್ದ ಅಂದರೆ ಇತ್ತೆ ನಮ್ಮ ಮೂಲಪ ಊರದ್ದು ಎಲ್ಲ ಅಂದಂಡ ಏನು ಜಾಸ್ತಿ ಅಂತ ಅಂತ ಎಂಚಿನ ಅಂಡಲ ಕಾರಣ ಬಂದದ್ದು ಬರ್ಚಿ ಬಿರಜಾರ ಇದು ನೆತ್ತ ಒಟ್ಟಗು ಒಂಜಿ ಕಂಪೆನಿ ನೀರು ಒಂಜಿ ಲೀಡ್ ಮಲ್ತೊಂದಿತ್ತಾರೆ ಸೊ ದಾದ ಈತ ಸ್ಟೋರಿ ದಾದೆ ಪನ್ಲೆ ದಾಯಿಗೆ ಬೋಡಾದು ಸ್ಟೋರಿ ಪಂಡ ಮನುಷ್ಯ ಇಂಪುರ ನಮ್ಮ ಇಂಪುರ ಅವಡು ದಂಡಲ ನಮ್ಮ ಸ್ವಂತಿಕೆ ಬರೋಡು ಬಂದು ಈ ಆನ್ಲ ಒಂಜಿ ಕಂಪೆನಿ ಮಲ್ತೆ ಮತ್ತೆ ವುಡ್ ಶೈ ಒಂಜಿ ಮಲ್ತೆ ಕಾರಣ ಒಂಜಿ ವುಡ್ ಶೈನ್ ಕಾರ್ಪೆಂಟ್ರಿ ಇದು ಮಲ್ತೆ ನಾನು ಇತ್ತು ಎನ್ನು ವರ್ಷ ನಡತಾನೆ ಹಿಡ್ದಕ್ಕ ಬಂದು ಮಲ್ತೆ ನಾವು ಬಂದು ಏನು ಪಂಡ ಆಯ್ಜಿ ಏನಾರ್ದು ಐಜಿ ಪಂಡ ನಮ್ಮ ಇತ್ತಿನ ನಾಲೇಜಿದ ಒಟ್ಟಿಗೆ ನಮ್ಮ ಬಂಗ ನಮ್ಮ ಪ್ರಯತ್ನ ಬೋಡು ಪ್ರಯತ್ನ ನೆತ್ತ ಒಟ್ಟಿಗೆ ನಂಗೆ ದುಲ ಬೋಡು ನಸೀಬ್ಲ ಎಡ್ಡಪ್ಪು ಅದನ್ನು ಎಡ್ಡೆತ್ತಜ ಅತ್ತಂಡ ಎನ್ನ ಎಡ್ಡೆಗ ನಡತಿಜಿ ಲಾಸ್ ಆಂಡ್ ಬಂದು ಅಂತ ಇತ್ತ ಕೂಡ ಅವೇ ದುಂಬುದ ಜೀವನ ಬಿನಂದುಲ್ಲ ಜೀವನ ಸೊ ಇತ್ತ ಇರೊಂಜಿ ಕಂಪೆನಿ ಲೀಡ್ ಮಲ್ತಾರೆ ಅಪ್ಪ ಇಟ್ಟು ಲಾಸ್ ಆಂಡಿರೆಗ್ ಇರ್ನೇ ಒಂಜಾತ್ ಆಸ್ತಿಲಿ ಮಾತ ನಷ್ಟ ಆಂಡಿರೆಗ್ ಆ ಸಮಯ ಇರೆಗ್ ಮನಸ್ಸಲ್ಲಿ ಬರ್ತದೆ ಓವ್ಲ ಬುಡ್ಚಿ ಹೊರ ದುಬೈ ಬುಡ್ದು ನಮ್ಮ ಊರುಡು ಉಂತುಗ ಪನ್ಪಿನ ಒಂಜಿ ಆಲೋಚನೆ ಇರೆಗ್ ಬರ್ತಂದ ಕರೆಕ್ಟ್ ಅವು ಖಂಡಿತ ಅವು ಎನ್ನ ಲೆಕ್ಕಡು 14 ಮನೆ ಇರುವನದ ಇಸವಿ ಕೊರೋನಾ ಬತ್ತಿನ ಟೈಮ್ ಅಪ್ಪಗೆ ಏನು ಎಡ್ಡೆ ಜಾಬ್ ಹಿಡಿತ್ತೆ ಎಡ್ಡೆ ಬಂದ ಎಡ್ಡೆ ಸ್ಯಾಲರಿ ಇಬ್ಬರು ಎಡ್ಡೆ ಅಂದಿತ್ತು ಕೊರೋನಾದ ಟೈಮ್ ಇಂಕಲ್ನ ಸೆಕ್ಷನ್ ಬಂದಾಡು ಬಂದದು ಕಂಪನಿಯಿಂದ ಇತ್ತು ಅಂಚ ಮಸ್ತ್ ಬೇಲೆ ಆ ಟೈಮ್ ತಿಕ್ಕೆರ ಬಂಗ ಒಂಜನೆ ಮಾತ ಕಡೆ ಇಟ್ಲೆ ಅಂದು ಅಪ್ಪಗ ನನ್ನ ಬುರ್ಚಿ ಊರಿಗೆ ಪೋಯಿ ಬೊಕ್ಕ ತುಕ ಎಂಚಿನದ ಅದನ್ನು ಅಪ್ಪಗ ಪೋನಾಗ ಏನು ಎಂಚಿನ ಒಂಜಿ ಕೇನರೆ ಎಂಕೊಂಜಿ ಸಹಾಯಕ್ಕೇನರೆ ಯಾನು ಫೋನ್ ಮಲ್ತೀನಿ ಹರೀಶ್ ಶೇರಿಗಾರ್ ಫೋನ್ ಮಲ್ತೆ ಅನ್ನೋದು ದಾಯಿ ಮರೆ ಪೋಪುನಿ ಒಚ್ಚಿ ಪೋಪುನಿ ಇಂಕ ಒಂಜಿ ಹೆಲ್ಪ್ ಮಲ್ಪಲೆ ಅಂದ್ರೆ ಮೂಲ ಬೆಲೆ ತಿಕ್ಕಂಡ ಓಕೆ ಅಂತ ಬೆಲೆ ಇಜ್ಜಿ ಅಂಚೆ ಯಾನು ಏನು ಪುನಃ ಕಂಪೆನಿ ಯಾನು ಏನು ಬೆನೊಂದುಲ್ಲೆ ಯಾನು ಉನ್ನೊಂದುಲ್ಲೆ ತಿನ್ನೊಂದುಲ್ಲೆ ಅಂದುಕೊಂಡ ಇಂಕ ಆರು ಮಲ್ತು ಬರ್ತೀನಿ ಅದೇ ಜಾಬ್ ಯಾನು ಇತ್ತ ಬೆನೊಂದು ಆ ಟೈಮ್ ಉಂಟು ಕೊರೋನಾದ ಟೈಮ್ ಉಂಟು ಸೊ ಹರೀಶ್ ಶೇರಿಗಾರ ಅವು ಏಪಲ್ಲ ಮರಪೆರಜ್ಜಿ ಯಾಗಿಂತ ಮಂಟ ದಾಲ ಇಜ್ಜಿ ಅಂದ ಪಕ್ಕ ದಾಲ ಇಜ್ಜಿ ನಾನು ಐನ್ಲ ಫಂಡ್ ಪೇಂಟ ಬೋಟ ಯಾನು ಎನ್ನ ಜೋಕ್ಲೇನ ಎಜುಕೇಷನ್ಗೆ ಒಂಜಿ ಬಾಲ್ಯದ ಎಜುಕೇಷನ್ ಐಕಾರಕ್ಕೆ ದಾದ ಇಂಚಿನ ಇಂಚಿ ಪೋಪು ಬುರ್ಚಿ ಅಂಚಾರು ಬೇಲೆ ಮಲ್ತು ಇನಿ ಯಾನು ಇಂಚಿನಲ್ಲ ಉಲ್ಲೆ ಅಂದಂಡೆ ಇನಿ ಅವಾರ ಇರ್ದಾತು ಅವಾರೇಕೆ ಖಂಡಿತ ಇರ್ನ ಒಂಜಿ ಆತ್ಮವಿಶ್ವಾಸಗೂ ಒಂಜಿ ಮಲ್ಲ ಸೊಲ್ಮೆ ಸೊ ಯಕ್ಷಗಾನದ ಇಂಚಿನ ಪೊರ್ಲಗಂಟೆ ಇದು ಪೋಂದಿಪ್ಪುನಾಗ ನಡುಟೋರ ಉಂತಾಗ ಪನ್ಪಿನ ಒಂಜಿ ಗಟ್ಟಿತನಗ ಇರು ಬತ್ತಾರೆ ಅವು ದಾಯಿಗೆ ಬೋಡಾದು ಬುರ್ಚಿ ಬಂದು ಪಂಡ ಎಂಕ ಅಂಚಿನ ಇಂದು ಪ್ರಾಕ್ಟೀಸ್ ಐತ ಪಿರವುಡು ಬಲಿಪುನ ಐಕ್ ಬೂಡಿತ್ತಿನ ಮಲ್ಪುನ ಅಂಚಿನ ಕೆಪಾಸಿಟಿ ಏನಟ ಇಜ್ಜಿ ಅವಾಗ ಕಂಪನಿ ಏಪ ಬಂದು ಮಲ್ತೇನ ಐಡ್ದಕ್ಕೆ ಎಂಕ್ ದಾಲ ಚಾನ್ಸೇ ಇಜ್ಜಿ ದಾಲ ಇಜ್ಜಿ ಐಡ್ದಕ್ಕ
ಜಾಬ್ ಬರ್ಚಿಂದ ಇತ್ತು ಅವಾಗ. ಐದು ಒಕ್ಕ ಜಾಬ್ ಜಾಯಿನ್ ಆಯ್ಯಾನು ದುಬೈ ಸೋರ್ಸ್ ಬಂದು ಅಂಚ ಅವ್ಳು ಜಾಬ್ ಜಾಯಿನ್ ಆಯ್ಯಾನೆ. ಅವ್ಳು ಕೂಡ ಮಲ್ಪಗ ಅಂದು ಬಂತು ಜತ್ತಿನಿ ಆ ಟೈಮ್ ಉಡು ಡಿವೈಡ್ ಅಪಗ ರಡ್ ಆ ಟೈಮ್ ಉಡು 2018-19 ಎಲ್ಲ ಲೆಕ್ಕೋದು ಆ ಟೈಮ್. ಅದೇ ಸೊ ಇಂಚನೆ ಐದು ಬೊಕ್ಕ ಈರು ಕೂಡ ಆತ್ಮವಿಶ್ವಾಸ ಹಿಡ್ದು ದುಂಬತ್ತಾರೆ ಕುಡರ ಎಂಕ್ ಬೆನ್ಪಿನಂಚಿನ ಸಾಮರ್ಥ್ಯ ಉಂಡು ಎನ್ನಡ ಮಲ್ಟಿ ಸ್ಕಿಲ್ ಉಂಡು ಪನ್ಪಿನ ಒಂಜಿ ಆತ್ಮವಿಶ್ವಾಸ ಕೊರನಂಚಿನ ಈರ್ನ ಆತ್ಮೀಯರು ಹರೀಶೇರಿಗಾರ್ಲೆ. ಸೊ ಈರ್ನ ಒಂಜಿ ಈ ಸಂಸ್ಥೆಗೆ ಒಂಜಿ ಆತು ಸ್ಪಾನ್ಸರ್ಸ್ ಬಂದ ಬೋಡು ಯಕ್ಷಗಾನ ಒಂಜಿ ಮಲ್ಲ ಮಟ್ಟಡು ಬಿಳಿಯೋಡುಂದಾಂಡ ಇನ್ನಿಕ್ಕಾನಾಗ 22 ವರ್ಷಡು ನಮ್ಮ ಪಾದಾರ್ಪಣೆ ಮಲ್ತೊಂದಲ್ಲ. ಸೊ ಇತ್ತೆ ಪ್ರಸ್ತುತ ಇರ್ನೊಟ್ಟಿಗೆ ಇಪ್ಪುನಂಚಿತ್ತನ ಒಂಜಿ ಮಲ್ಲ ಮನಸ್ಸದಕ್ಕಲು ಈರು ಮಲ್ಲ ಪಂಡ ಪಂಡ್ರಪುಂಡು ಮಸ್ತ್ ಉಂಡು. ಯಾನು ಎಂಕಲ್ನ ಆಣಿದ ದಿನ ಏರಿತ್ತೇರು ಏನಿಲ್ಲ ಏನು ಪನ್ಪುಂಡ ಮಲ್ಲ ಮಟ್ಟದ ಎಂಕ್ಲಿಗೆ ಸಪೋರ್ಟ್ ಮಲ್ತಿನ ಒಂಜಿ ಹರೀಶೇರಿಗಾರ ಆಟ ಸ್ಟಾರ್ಟ್ ಆನಾಗ ಉಲ್ಲೇರಾರು ಕೊರೊಂದು ಬೈದಿರು ಇನ್ನಿಕಲ ಉಲ್ಲೇರು ಎಂಗಳೊಟ್ಟಿಗೆ ಬೊಕ್ಕೊಂಜಿ ಪ್ರವೀಣ್ ಶೆಟ್ರ್ ಫಾರ್ಚುನ್ದಾರ್ ಫಸ್ಟ್ ಆಟಾಗ ಅಪಗ ಯಾನು ದೇರಾರ್ನ ಹೋಟೆಲ್ ಅಡಿಗೆ ಪೋತೀನಿ ಮಾತ್ರ ಗುರುತ ಇನ್ನು ಎಂಕಲ ಗಿರೀಶ್ ಬಂದಿತ್ತೇರು ಅರ್ನ ಕ್ಯಾರಪೋಡು ಅರ್ನ ಕ್ಯಾರಪೊಡಿ ಅರ್ನ ಅಡಿಗೆ ಪೋತೀನಿ ಒಂಜಿ 6 ಬೊಕ್ಕೊಂಜಿ ನಮ್ಮ ವೀನಸ್ದ ವಾಸ್ ಭಟ್ರು ಎಲ್ಲ ಕೊಡು ಆ ಟೈಮ್ CR ನಕಲ್ ಪೂರ ಇತ್ತೀರಿ ಎಂಕಲ್ ಅವು ಪಂಡ ಆಟದಂದಕ್ಕೆ ಪೂರ ಆಕಲು ಹೆಲ್ಪ್ ಮಲ್ತೊಂತೀರಿ ಪೂರ ಮಾತೆಲ್ಲ ಹೆಲ್ಪ್ ಮಲ್ತೊಂತೀರಿ ಅಪಗ ಪೂರ ಇಂದು ಇತ್ತೆ ಮುಟ್ಟ ಬಂಡ ಅವು ಪನ್ನೊಲಿ ಮುಜ್ಜ ಅಂತ ಉಪ್ಪೆರ ಮಸ್ತ್ ಜನ ಒಲ್ಲೇರಿ ಎಂಕ್ಲಿಗೆ ಸ್ಪಾನ್ಸರ್ ಅಂತ ಪಂಡ ಒಂದು 500 ಕೊರ್ನ ಇಲ್ಲ ಸ್ಪಾನ್ಸರ್ 200 ಕೊರ್ನ ಇಲ್ಲ ಸ್ಪಾನ್ಸರ್ ಅದಾಗಿನ ಪಂಡ ಆಟ ಆ ಟೈಮ್ ಆತ್ಮಲ್ಲ ಇತ್ತೀಚಿ ಖರ್ಚಿ ಇನಿ ಮಲ್ಲ ಖರ್ಚಿಗೆ ಹೋತುಂಡು ಮಸ್ತ್ ಜನ ಬೋಡು ಇನ್ನು ಇಲ್ಲೇರು ಮಸ್ತ್ ಜನ ದೇವರ ದಯದ್ದು ಆ ಒಂದು ಹೋಗ್ಕೊಂಡು ದೇವರ ಅನುಗ್ರಹ ಪೊರ್ಲುಡು ನಡತೊಂದುಂಡು ಐದೊಟ್ಟಿಗೆ ನಿಗ್ಲು ಒಂಜಿ ಆತು ಊರುಡ್ದಿಲ್ಲ ಕಲಾವಿದರಿನ ಪುರ ಕನ್ಪಾವನ ಅಂತ ನೆತ್ತ ಜವಾಬ್ದಾರಿ ಪುರ ಏರ್ಗೆತ್ತೊಂದು ಇತ್ತ ಎಂಕುಲನೆ ಟೀಮ್ ಇತ್ತು ಎಂಕುಲು ಒಂಜಿ ಏಳೆನ್ಮ ಜನ ಕುಲ್ಲುದು ಪಾತಿರುವ ಏರು ಬರೋಡು ಏರ್ನ ಪುದಾರು ಎಂಚ ವಾವೇಶಗು ದಾದ ಅಂತ ಫಿಕ್ಸ್ ಮಲ್ಪ ಬೊಕ್ಕ ಹಾಕಲಿಗೆ ಫೋನ್ ಮಲ್ತದ್ದು ಕೇನುವ ಈ ಟೈಮ್ ಇಂಚ ಇದ್ದಿನ ಹಿಡ್ದು ಬರೋಲಿಯಾ ನಿಗಂಟು ಮಲ್ತದ್ದು ಬೊಕ್ಕ ಫಿಕ್ಸ್ ಮಲ್ಪ ಐನು ಒರಿ ಪಟೋನ್ ವೇರು ಬೇಲೇನು ಹಾಲ್ ತವರಿ ಇತ್ತು ಎಂದಂಡ ಪರ್ಮಿಷನ್ ತವರಿ ತೂಪೆ ಯಾನಂತೂ ಲ್ಯಾಂಡ ಬೇರ್ಕಿಲೆಗ ಬಲ್ತಂತ ಪೂರ ಒಟ್ಟಿಗೆ ಗಂಡು ಗೌಜಿ ಗಮ್ಮತ್ತು ದೇವರ ದೇವ್ರೆ ಐತ ಈರು ಮೂಲೊಂಜಿ ಮಲ್ಲ ಮಟ್ಟದ ಸಂಸ್ಥೆ ಒಂಜಿ ಹತ್ತು ಜನಕ್ಲನೊಟ್ಟಿಗೂ ಮಿಂಗಿಲ ಒಂದು ಬಾರಿ ಪೊರ್ಲುಡು ಸಂಸ್ಥೆ ದುಮುಕನ ಒಂದಲ್ಲ. ಸೊ ಇರೆಗ್ ಇರ್ನ ಫ್ಯಾಮಿಲಿದ ಒಂಜಿ ಸಪೋರ್ಟು ಎಂಚ ಉಂಡು ಇರೆಗ್ ಖಂಡಿತ ಬಾರಿ ಗಡ್ಡಕ್ಕೆ ಅಂತ ಖಂಡಿತ ಸಪೋರ್ಟು ದಾಯಕಂತ ಪಂಡ ಅವೇ ಟೈಮು ಮದ್ಮೆ ಅದು ಅಕ್ಕಲು ಬೈದಿನಿ ಇಡೆಗೆ ದುಬೈಗೆ ಅವೇ ಇಲ್ಲಿ ಅನ್ನ ಪಂಡ ಇಂಚಿನ ಹತ್ತು ಎಂಕಲ್ನ ಫೋಟೋ ಕ್ಯಾಬಿನ್ ಬೊಕ್ಕ ಒಂದೇಟು ಮಲ್ತದಿನ ಇಲ್ಲಿ ಮಲ್ಲ ಒಂಜಿ ಹಾಲ್ ಪೂರ ಮಲ್ತದು ಆ ಹಾಲ್ ಡೌನ್ತಿನ ಬೊಕ್ಕ ವೈಫ್ ಒಳ್ಳೆ ಎಡ್ಡೆ ಸಪೋರ್ಟು 10 ಜನ ಅಪಗ ಪೂರ ಇಲ್ಲಡೆ ದುಮ್ನ ನಿಂಬತ್ತಿನಕ್ಲಿಗೆಲ್ಲ ಕೊನಸ್ ಪೂರ ಇಲ್ಲಡೆ ಮಲ್ಪನು ಗಂಜಿ ಪೂರ ಇಲ್ಲಡೆ ಮಲ್ಪನು ಮನದಾನಿತ ಕಾಂಡದಲ್ಲ ನಾಸ್ತಾ ಪೂರ ಇಲ್ಲಡೆ ಮಲ್ಪನು ಕೂಡ ಮಧ್ಯಾಹ್ನದ ಪ್ರಾಕ್ಟೀಸ್ ತಂದ ಒನಸಲ ಇಲ್ಲಡೆ ಮಲ್ಪನು ಗಂಜಿ ಅವು ಒಂದು ಪೂರ ಅವು ಸಪೋರ್ಟ್ ಅದೇ ಒಕ್ಕಂಜಿನ ಸಪೋರ್ಟ್ ಒಟ್ಟಿಗೆ ಇರ್ತೀರಿ ಅದು ಕರೆಕ್ಟ್ ಸರ್ ಏಲೆಟ್ಟದನ್ನ ಯಾನ ಕಂಪನಿ ಬಿಡ್ತು ಪೋಯಿನಿ ಏಲ ಏನು ಮನದ ಅದು ಏಲ ಏನು ಮನದ ನಾ ಕಂಪನಿ ಬಿಡ್ದು ಪೋಯಿನಿ ಹಿಡ್ದಕ್ಕವರು ಉಂಟುಂಡು ಯಕ್ಷಗಾನ ಹಿಡ್ದಕ್ಕೆ ರಿಟರ್ನ್ ಬತ್ತದು ಅವಾಗ ಕಂಪನಿ ಸ್ಟಾರ್ಟ್ ಮಾಡ್ತೀನಿ ವಿಷಯ ಬಂದೆ ಕಂಪನಿ ಸ್ಟಾರ್ಟ್ ಆಯ್ನೆ ಕೂಡ ಸ್ಟಾರ್ಟ್ ಮಾಡ್ತೀನಿ ಅಂಜ ಮಸ್ತ್ ಏರಿಳಿತ ಪೂರ ಉಂಡು. ಇರು ಒಂಜಿ ಹತ್ತು ದುಬೈಡೊಂಜಿ ಸಾಧಾರಣ ಒಂಜಿ 37 ವರ್ಷ ಜೀವನ ಮಲ್ತನಾರಿ ಇರು. ಸೊ ಒಂಜಿ ಕೇನ ಇತ್ತದ ಜನ್ರೇಷನ್ಗೆ ಬೋಡಾಪಿನ ಕ್ವಶನ್ಸ್ ಉಂದು. ಇತ್ತದ ಒಂಜಿ ಮಾತಿರ್ಲ ಯೂತ್ಸ್ ಅಕ್ಲ ಮನಸ್ಸಲ್ಲಿ ಇತ್ತಿನ ಕ್ವಶನ್ 29 ವರ್ಷಡ್ ಒಂಜಿ ಹುಡುಗಿ ಸೆಟಲ್ ಆವಡುಂದಾಂಡ ಆ ಎಂಚ ಬೇಲೆ ಮಲ್ಪೋಡು ಯಾನ್ ಪನೋಡು ಬಂದ್ಬಿನ ಈರು ಪನೋಡು ಈರು ಪೆಟ್ಟಿನ ಪವನ
ಇತ್ತೆ ಪನ್ಯರೆಂಡು ಉಂಡು ಯಾನ್ ಪಂಡಡ ಯಾಕಡ್ದ ಪೂರ ಹಾಕಲು ಕೇಂದ್ರಂದಂಡ ಅಂಬೆ ಮಸ್ತ್ ಬಂಗೋಡಿತ್ತೆಗೆ ಇಂಬೆ ನಾನೇ ಕಾಸು ಮಲ್ತಿದ್ದೆ ಅದಕ್ಕೆ ಅದು ಒಳ್ಳೆ ಒಳ್ಳೆ ಅತ್ತತ್ತು ಇತ್ತದ ಜನರೇಷನ್ ಅಂಚೆ ದಾಯ ಪಂಡ ಇತ್ತ ಒಂಜಿ ಪೊಂಡು ತೂವರೆ ಪೋಯಂಡ ಅಲ್ಪಕ್ಕೇನು ಆಯ್ ಅಕ್ಲೆಗ್ 29 ವರ್ಷ ಆಯ್ ಲೈಫ್ ಸೆಟ್ಲ್ ಆದಿಪ್ಪೋಡು ಆಯ್ಗೆ ಇಲ್ಲು ಮಲ್ತಿಪ್ಪೋಡು ತಿರ್ಗರ ಕಾರ್ ಬೋಡು ಒಂಜಾತ್ ಜಾಗ ಬೋಡು ಈತ ಫಸ್ಟ್ ಕೇನಿರ ಬೆನ್ನಿಂಡ ಅಲ್ಲ ಅವು ಒಂದು ಪೂರ ಕೇನೆ ತೋಟ ಎತ್ತುಂಡ ಅವು ಸೊ ಅಂಚೆ ಯಾನ್ ಇರಡೆ ಕೇನಿ 29 ವರ್ಷ ಒಂಜಿ ಲೈಫ್ ಸೆಟ್ಲ್ ಆವಡಂಡ ಎಂಚ ಬೇಲೆ ಮಲ್ಬೋಡು ಉಪ್ಪರ ಏನಡಲ್ಲಿ ಎತ್ತನು ಇಲ್ಲಿ ಬಿತ್ತು ಪೂರ ಎತ್ತನು ಕಳೆ ಉಂಡೆ ಅಂಚತ್ತ ಈತ ಬ್ಯಾಗಿಂದ ಬಂಡ ಇಲ್ಲೇ ಪ್ರಾಯಡ್ ಈತ ಎನ್ನ ಲೆಕ್ಕಂತ ಎನ್ನ ಆ ಪ್ರಾಯಡು ಬತ್ತಂದಂಡ ನಿಜವಾದ ಅಪಗರ್ದೆ ಜಾಗ್ರತೆ ಬೊಕ್ಕ ಒಂಜಿ ಉದ್ದೇಶ ಮಂಡೆಡಿ ಇತ್ತಿನಂದಂಡ ನಿಜವಾದ ಆ ಟೈಮ್ ಎಂಚಿನ ಸೇವಿಂಗ್ ಮಲ್ತದೆ ಅವೇ ಆಯ್ತು ಇತ್ತದೆ ಜವನರಿಗೆ ಯಾನ್ ಪಂಡ ಹೊರಗು ಮಂಡ ಗದ್ದವೆ ರಕುಲಿ ಯಾನಿ ತೇರೆಗಳ ಮುಲ್ಪ ಪಂಡ ದಾದ ಮಾರೆ ಬೈದಾರ ಮಾರೆ ಒಂಜಿ 2-3 ಕಮಲೆ ಮಂಡ ಗದ್ದವೆ ರಂಡ ಉಲಾಯ್ಡೆ ಮುಂಬೆ ಬಾರಿ ಕಮದೇನ ಅಮ್ಮೆಡೆ ಎಂಜಿನ ಉಂಟು ಅಂಚ ನಮ್ಮ ಎಂಚಿನ ನಮ್ಮ ಪೆಟ್ಟು ತಿನ್ನಿರ್ದಾತ್ರ ನಮ್ಮ ಪನ್ಕ ಬಂದದ್ದು ಪನ್ಪಿನಿ ಉಂಡ ಯಾನ್ ಪೆಟ್ಟ ನಿಕುಲ್ ತಿನ್ನೊಚ್ಚು ನಿಕುಲ್ ದಾದಂಡಲ್ಲ ಒರಿ ಪನ್ಪು ಜಿಂದಿಚ್ಚು ಕೆಲವು ಜವನರಿಗೆ ಪನ್ಪೆ ನಿಜವಾದ ಆ ಟೈಮ್ ಜವನದಿಗೆ ಅದ ಟೈಮ್ ಅಪ್ಪಗ ಎಂಚಿನ ಸೇವಿಂಗ್ ಮಲ್ತಿ ಅವು ಬಕ್ಕ ಒಂಜಿ ಊರ್ದಕ್ಕುಲ್ಲ ಆತೆಟ್ಟೆ ಊರ್ದಕ್ಕುಲು ದುಬೈಂದ ಬನ್ನಕ ದಾಲೆಜ ಗೋರಂದು ವರ್ಪಿನಿ ಎಂದು ಅಷ್ಟ ಕಂಡವಟಂಡಪ್ಪ ಅವು ಒಂಜಿ ಇಲ್ಲದಕ್ಕಲ್ನ ಮಂಡೆಡು ಉಂಡು ದುಬೈ ಅಬ್ಬಾ ಆ ಎಂಚಿನ ಮೂಲು ಮಲ್ತೊಂದೆಲ್ಲ ಆಗಿಲ್ಲ ದೇವರಿಗೆಲ್ಲನೇ ಗೊತ್ತು ಫೋಟೋ ಒಂಜಿ ಲಾಯ್ಕದ 4 ಬಿಲ್ಡಿಂಗ್ ಎದುರು ಉಂಟು ದೆತ್ತದ ಗಡಪುರು ಅಡ್ಡಂತಿನ ಅಂಗಿ ಬಾಡದು ఒక ಬರ್ಪಿನ ಬಂಗ ನಾರ್ಮಲ್ ನಕಲ್ನ ಪನ್ಪಿನಿ ಯಾನು ಆಫೀಸ್ ಸ್ಟಾಫ್ ನಕಲ್ನ ಪನ್ಪುಜ ಎಂಕಲ್ನ ಲೆಕ್ಕಂತಿನ ಬೇಲೆ ಮಲ್ಪ ನಕಲ್ನ ವರ್ಕ್ಶಾಪ್ ಬೆಲೆ ಅವು ಪನ್ಪಿನ ಒಂಜಿ ಉಪ್ಪುಡು ಸ್ವಾಭಾವಿಕ ಅಂಡ ಇತ್ತದ ಕಾಲದ ಉಂಡ ಇಜ್ಜ ಗುತ್ತು ಜಂಕ್ ಅಂಡ ಆ ಟೈಮ್ ನಿಜವಾದ ದುಬೈಯಿಂದ ಬಂದ ಬಾರಿ ಬಾರಿ ಮಲ್ಲ ಸಂಗತಿ ಅಪ್ಪ ಇಜ್ಜೇರಂದಿಜ್ಜ ಪೆಡ್ಡತೆ ನಕಲುಲ್ಲೆ ರವಿ ಆನೆ ಕಟ್ ಪಂಡಿತಲ್ಲ ಕಂದುಲ ಬೋಟ್ ಬೊಕ್ಕ ಎಂಕ್ಲೆಗ್ ಅಪ್ಪಗ ಗಂಡು ಗೌಜ ಅಂಡ ಕಮೈನ ಗಮ್ಮತ್ತೋಡು ಅಂಚ ಒಂಜಿ ಮನಸ್ಥಿತಿಲ ಒಂದು ರಡ್ಡು ಎಡ್ಡೆ ಓಡು ಅನ್ನೋದು ಇದು ಈತ ಒಂಜಿ ಮನುಷ್ಯ ಒಂಜಿ ನಮಕ್ ಒಂಜಿ ದುಬೈ ಬತ್ತಿ ಬೊಕ್ಕ ಅಕ್ಲೆಗ್ ಏಪ ಆಯೆ ಒಂಜಿ ನೆಮ್ಮದಿ ಇಪ್ಪೆ ದುಬೈ ಡಿಪ್ಪು ನಕ್ಲೆ ಈತ ಪಂಡಂಡ ಇಕ್ಲೆಗ್ ಬೇಜಾರಾವು ನೆಮ್ಮದಿ ಏಪ ಒಪ್ಪುನ್ ಮಲ್ಲಿ ಎಡ್ಡೆಂತಿನ ನೆಮ್ಮದಿ ಬೋಟ್ನ ಆಯ್ತು ಅಯ್ಯೋಡು ಆಂಡ ಐದೊಕ್ಕ ನೆಮ್ಮದಿ ಆಯ್ತು ದಾಲ ರಗಲೇನೆಜ್ಜಿ ನೆಮ್ಮದಿ ಇಂಜಿ ಐತೆ ದುಡ್ಡಿತ್ತಿನ ಆಗಲ್ಲ ಒಂಜಿ ದಾದಂಡಲ ಒಂಜಿ ಮಂಡೆ ವೆಚ್ಚಾಗು ದಾದಂಡಲ ಉಪ್ಪುಚೆ ಉಪ್ಪು ದಾಲ ಇಜ್ಜಂದಿನ ಆಗಿ ಅಂತೂ ಮಂಡೆ ವೆಚ್ಚನಿದೆ ಉಪ್ಪು ಖುಷಿಟ್ಲು ಉಪ್ಪೇರು ಮಂಡೆ ವೆಚ್ಚೋಟ್ಲು ಉಪ್ಪೇರು ಅಂತೂ ಜೀವನ ಪೋಪುಂಡು ಯಾನಿತ್ತ ಪನೊಂದು ಬತ್ತಿನ ಲೆಕ್ಕ ಬಂಗುಟ್ಲೆತ್ತ ತಿಳ್ತೊಂದಲ ಉಂಟು ಗಂಡು ಗೌಜಿಲ ಉಂಟು ಮಾತಲ್ಲ ಉಂಟು ಪೋಂದುಲ್ಲ ಅಂಚ ನೆಮ್ಮದಿಯಿಂದ ದಾದನ ಹೆಂಗೆ ಆಯ್ಕೆ ಸರಿಯಾದ ಉತ್ತರ ಎಂದೆಜ್ಜಿ ದಾಗಿನ ಮಂಡ ಯಾನ ನೆಮ್ಮದಿದ ಎತ್ತಿ ಯಾನು ಯಾಪಲ ನೆಮ್ಮದಿ ಮಂಡೆ ಹೊಡಿತಂಡಲ್ಲ ನೆಮ್ಮದಿ ಅವ ಕಲ್ಲ ಮಿತ್ತ ಆಯನ ಮಿತ್ತು ಸೊ ಈರು ಒಂಜಿ ಇತ್ತ ಒಂಜಿ ಪಿದಾಯಿರಡು ಬೆನ್ಪುನಕ್ಲೆ ಮಸ್ತ್ ಜನ ಉಲ್ಲೆ ನಮ್ಮ ಜವಣೆದು ಕೆಲವುದಕ್ಲು ಇಲ್ಲದಕ್ಲು ಅಕ್ಲಿಗೆ ಸಪೋರ್ಟಿವ್ ಆದಿಪ್ಪೇರು ಬೆನ್ಪುನಕ್ಲೆ ಪಂಡ ಆಯನ ಒಂಜಿ ಪರಿಸ್ಥಿತಿನ ಅರ್ಥ ಮಲ್ತೊಂದು ಪಿದಾಯಿರ್ದ ಆಯನ ಪರಿಸ್ಥಿತಿ ದಾದಾಪಂಡ ಅರ್ಥ ಮಲ್ತೊಂದು ಕ್ಲಿಪ್ಪೇರು ಇಲ್ಲದಕ್ಕಲು ಸೊ ಕೆಲವೊಂಜಿ ಕಡೆಟ್ ಅಕ್ಕಲ್ನೇ ಒಂಜಿ ಸ್ವಾರ್ಥ ತಗೊಂದಿಪ್ಪೇರು ಸೊ ಈರು ದಾದ ಪನ್ಪರ್ ಇರ್ನ ಸೈಡ್ ಇರ್ದು ಇರ್ನ ಒಂಜಿ ಅನುಭವದ ಪಂಡ ಯಾನ್ ಅವು ಎಂದಿತ್ತು ಯಾನ್ಲ ಬೈದಿನ ಏನು ಸ್ವಾರ್ಥ ಅನ್ಪನ ನಾಲ್ಮೆಟ್ಲು ಉಂಡು ಸರ್ ಪಂಡದನ್ನು ಮಲ್ಪನೆಲ್ಲ ಅವು ಉಂಡೆ ಇಟ್ಟದಲ್ಲ ರಟ್ಟು ಪಾತಿರೋದು ನಾಲ್ಮೆಟ್ಲು ಅವು ಏರೆ ಅವ್ರು ಎನ್ನ ಇಲ್ಲದಕ್ಕಲೆ ಅವಟ್ಟು ಇಲ್ಲದ ಪಿದ ಬೊಕ್ಕ ಪನೊಡು ಇಚ್ಚಿದೆ ಎನ್ನ ಇಲ್ಲದಕ್ಕಲ್ದಾನೆ ಉಂಟು ಸ್ವಾರ್ಥ ಪಂಡ ಎಂಚ ಪಂಡ ಇತ್ತ ಇರು ನಮ್ಮ ಕೆಲವುದಕ್ಲು ಅಪ್ಪೆಮ್ಮೆ ತನ್ನ ಬಾಲೆ ಎಂಚ ಬೆನೊಂದುಲ್ಲೆನ ಕಾಂಡೆ ತಿಂಡೆನ ಅಥವಾ ಮಧ್ಯಾಹ್ನ ಉಂಡೆನ ರಾತ್ರಿ ಜೊತೆನ ಒಂಜಿ ಆಲೋಚನೆ ಉಂಟು ಕೆಲವುದಕ್ಲೆಗ್ ಅಂಚತ್ತ ಆಯೆ ಎತ್ತು ಬೆಂದಂಡಲ್ಲ ಸೊ ಅಕ್ಲೆಗ್ ಯಾವ್ದು ಪಂಡ ಎಂಕ್ಲೆ ಕೊರ್ನ ಕಮ್ಮಿ ಆಂಡು ಅಂಚ ಅವೇ ಅನ್ಪಣ್ಣ ಸ್ವಾರ್ಥದ ಅವೇನೇ ಪಂಡ್ಯ ಸ್ವಾರ್ಥ ಅವೇ ಪನ್ಪುನ ಎಂಕ್ಲೆ ಕಮ್ಮಿ
ದಾದ ಮಲ್ತೆ ಎಂದು ಬಾಕಿ ದೋಡಿ ಉಂಡು ದೂರ ಉಂಡು ಅಪ್ಪಡಿ ಉಂಡು ಲೆಕ್ಕಾಚಾರ ಕೊರು ದುಬೈ ಅಲ್ಲ ఆయన ತುಲ ಆಪೆದಾಯನು ಓ ಅಲ್ಲ ಕಾರು ಅವಳು ಇಲ್ಲು ಕಟ್ಟಿ ಅವು ಕಟ್ಟಿ ನುದುವೆ ನುದುವೆ ಅನ್ಲಕ್ಕೆ ಎಂದಿ ನಾನು ಅಲ್ಲ ఆయన ತುಲ ಅಂದು నేడు బొక్క పోయినాయి అతవు అందులో అందులో నిజమైన అట్లా నసిబెడ్డండు ఆయన మల్తొంದು పోయి ಏನ ಪನ್ಪುಣಂದ 5 ವರ್ಷದ ಜರ್ನಿ ಎಲ್ಲ ಇಲ್ಲ ಕಟ್ಟಿ ಜಿಂದಿಚ್ಚು ಕಟ್ಟಿ ಅಂತ ಮಾರ್ದು ಬೋಂಡೆ ಇನ್ನು ಇರ್ಲಿಕ್ಕೆ ಎಂಡ ಇಜ್ಜತೆ ಎಂದ ಎಂಡ ಇದ್ದೆ ಸ್ವಾಭಾವಿಕ ಇಲ್ಲಡಿತ್ತೆ ಇರ್ತೇವಲ್ಲ ಇನ್ನೊಂದು ಬೊಕ್ಕ ಇಂಚೊಪ್ಪ పోయినాయి ಅಲ್ಲ ಕಟ್ಟಿದ್ದೀನಿ ಅಂದವು 10 ಮಂದಿ ರಾಪಚ್ಚಿ ಅವು ಅಂದೆ ಅವು ಅಕ್ಕಳು ಪನ್ಪುನಲ್ಲ ಸರಿ ನಮ್ಮ ಮೂಲು ಎಂಚಿನ ಪೂರ ಮಲ್ತದ್ದು ಎಂಚಿನ ಅಡಿ ಮೇಲೆ ಆತ ಕಂಕನೆ ಪೂರ್ದ ಓಕೆ ಅವೇ ಯಾನಿತ ಕಂಪನಿ ಮಲ್ತದ್ದು ಎಡ್ಡೆ ಆಯ್ತು ಇನ್ನು ಬಿರಿಯಲ್ ತಜಪ್ಪವನ ಬಿರಿಯಲ್ ತಜಪಾದೇವನ ಇಚ್ ಎಂಗುಲ್ ಪಂಡಾಯಾಗ ಪಗನೆ ಎಂಗುಲ್ ಆಗ ಪಂಡಿತ್ತ ಮಲ್ಪ ಸಪೋರ್ಟ್ ಅವು ಚೇಂಜ್ ಆಪು ಅಲ್ಪ ಅಂದಾಜಲ್ಲದೆ ಅವು ಪೂರ ಇತ್ತಿನ ಕೇಂದ್ರದ ನಮ್ಮ తెలిపోదు ಇರಗೆ ಇತ್ತ ಇರಗೆ ಸಮಾಜಡ್ ಆವಡತ್ತೆ ಏನ ರಿಲೇಶನ್ಶಿಪ್ ಆವಡು ಇರಗೆ ಈರ್ ದಾದ ಮಲ್ತ ಅಂದು ಎರಡಲ ಪ್ರಶ್ನೆ ಪಾಡಿನಕ್ಲುಲ್ಲೇರ ರಿಲೇಶನ್ಶಿಪ್ ಸಮಾಜಡು ಸಂಬಂಧಡು ಎಂಕ್ಲೆಗೆ ಬೋಡದು ದಾದ ಮಲ್ತಾರು ಅಂಚಿನ ದಾದ ಅಂಚನ ಏರ ತಿಕ್ಕುನಿ ಬಾರಿ ಕಮ್ಮಿ ಬಾರಿ ಕಮ್ಮಿ ರಿಲೇಶನ್ ದಕ್ಕ ನಡಿಗೆ ಪೋಪುನ್ ಬಾರಿ ಕಮ್ಮಿ ಮುಲ್ತುರ್ದು ಪೋಯಡ ಒಂಜ ದೋಸ್ತಿನಕ್ಲು ನೊಟ್ಟಿಗೆ ಪೋಯ ಆತೆ ಕೇರಗಳ ಬಾರಿ ಕಮ್ಮಿ ಕೇರಗಳ ಕೇಂದ್ರ ರೂಪಾಯಿ ಈತ ಈರ್ನ ಸಂಸ್ಥೆ ಯಕ್ಷಮಿತ್ರರು ದುಬೈದೊಟ್ಟಿಗೆ ಒಂಜ ಹತ್ತು ಯಕ್ಷಗಾನ ವಿದ್ಯಾರ್ಥಿಲು ಅಭ್ಯಾಸ ಮಲ್ತೊಂದಿಪ್ಪೆ ಸೊ ಮಕ್ಳಿಗೆ ಈರ್ ದಾದ ಒಂಜಿ ಟಿಪ್ಸ್ ಕೊರ್ಪಾರ ಪೊರ್ಲುಡು ಕಲ್ತದು ಇಂದೇನು ದುಂಬು ಪತ್ತೊಂದು ಪೋಲಿ ನನ್ನ ಅಕುಲೆ ನನ್ನದ ಯಕ್ಷಮಿತ್ರರು ಅಕುಲೆ ಎಂಗಳಿಗೆ ಅಲೆ ಬೊಲ್ದ ಒಂದು ಬೈದು ನನ್ನ ಯಾಪ ದಾದ ಅಂತ ಬಂದ್ರೆ ಅಬ್ಬುಜಿ ಪೂರ ಒಂದು ಬತ್ತನು ನಾನು ಅಂತ ಜಮನೀರಿಗೆ ಸಟ್ಟ ಎರಡು ದುಮ್ಮ ಕೊನೆ ಇರುತ್ತೆ ಅಕುಲಿಗೆ ದುಂಪ ತುಂಬೋಲಿ ಕೊನೋಡುಂದು ಆಸೆ ಅನ್ನ ದುಂಪ ತುಂಬೋಡು ಇತ್ತದ ನನ್ನದ ಉಲ್ಲೇರು ಜಮನೀರಿತ್ತೆ ಪೂರ ಜವನೇರು ಪೂರ ಉಲ್ಲೇರು ಎಡ್ಡ ಬೆನೊಂದು ಉಲ್ಲೇರು ಕಲ್ಪನ ಹಾಕಲು ಕಲ್ತದ್ದು ಪುದರ್ ಮಲ್ತೊಂದು ಪೋಲಿ ಸಂಸ್ಥೆ ವೇದಿಕೆ ಉಂಡು ಯಕ್ಷಮಿತ್ರರಿಂದೇ ಪನ್ಪನ ಒಂದು ವೇದಿಕೆ ಉಂಡು ಯಕ್ಷಮಿತ್ರರಿಗೆ ಕಾರ್ಯಕ್ರಮ ತುಯ್ಯರ ಬರ್ಪನಂಚಿನ ಆಡಿಯನ್ಸ್ ಉಂಡು ಅದು ದುಂಬ ಕೊನೆ ಎರಡು ಹಾಕ್ಲಿ ಉಪ್ಪುನ ಮುಟ್ಟೋದಿಲ್ಲ ಅದೇ ಸೊ ನಿಕ್ಲು ಊರುಡ್ದು ಒಂಜಾತ್ ಭಾಗವತರ್ನಕ್ಲಿಗ್ಲ ಒಂಜಾತ್ ಸಹಾಯಧನ ಕೊರ್ಪಿನಂಚಿನ ಮಲ್ಲ ಮನಸ್ಸುಲ ನಿಕ್ಲ ಉಂಟು ಸೊ ಯಕ್ಷಮಿತ್ರರು ದುಬೈಡ್ ರೀಸೆಂಟ್ ಆದ್ಲ ಒಂಜಿ ಇರೆಗೆ ಗೊತ್ತಿಪ್ಪು ಇನ್ಸಿಡೆಂಟ್ ಒಂಜಿ ಆರೋಗ್ಯದ ವಿಷಯ ಹೆಚ್ಚ ಅವನು ಮೀಡಿಯಾ ಆವಡ ಇಟ್ಟು ನೆಟ್ಟು ಇಟ್ಲೆ ಪ್ರಚಾರ ಎಂಕುಲು ಮಲ್ಪುಜ ಅಂದೆ ಎಂಕ ಗೊತ್ತು ನೀರು ಪನ್ಪುಜರಿಂದಲ ಗೊತ್ತು ಐಕೆ ಆನಕೆ ಮಲ್ಪುಜ ಎಂಕುಲು ಇಂಚ ಪೋದು ಲಾಸ್ಟ್ ಇಯರ್ ಆಯ್ತ ದುಂಬುದ ವರ್ಷ ಅದನ್ನ ಸತೀಶ್ ಬಂದು ಎಂಕಲ್ ನೆಟ್ಟು ಉಲ್ಲೇರು ಸತೀಶ್ ಶೆಟ್ಟಿ ಬಂದೆ 6 ಊರು ಪೋಯಿನ ಅವಾಗ ಅಕುಲು ಒಂಜಿ 2-3 ಜನಕ್ಕೆ ಅಕುಲು ಯಕ್ಷಮಿತ್ರನ ಪುದಾರಡ ಅಕುಲು ಅಕಲ್ನ ಕಿಸೆತ್ತ ಕಾಸ್ಕೊರ್ದು ಬೈದೇರು ಯಕ್ಷಮಿತ್ರನ ಪುದಾರ ಇಟ್ಲ ಕೊರ್ಪ ದಾದಾಂಡಲ ನಮ್ಮ ಕಾರ್ಯಕ್ರಮ ಆದ ದಾಲ ಒರಿಂಡ ದಾಂಡ ಅವಳ ಕೊರ್ಪ ಎಂಕಲ್ನ ನಿಜವಾದ ಉದ್ದೇಶ ಅವೇ ಎಂಕ್ಲಿ ಒರಿಯುಜಿ ಒರಿಂದ ಒಂದು ಕೊರಡೊಂದು ಬನ್ಪನ ಆಸೆ ದಾಲ ಇಜ್ಜಿನ ದಂಡಲ ದಾಲ ಏರ್ನಲ್ಲ ಒಂದು ದಂಡ ಎಂಕ್ಲೇರ್ದ ಆಪಿನಾಥದ ದಂಡಲ ಒಂತಿಗೆ ಎನ್ನು ಮಲ್ತದ ಎಂಕುಲು ಕೊರ್ಪ ಚಿದಣ್ಣ ಇತ್ತ 37 ವರ್ಷದ ಇರ್ನ ವಿದೇಶಿ ಜೀವನಡ್ ಇರೆಗ್ ಬದುಕು ದಾದ ಕಲ್ಪಾಂಡು ದುಬೈ ದಾದ ಕಲ್ಪಾಂಡು ಇರೆಗ್ ಬದುಕಲ ಮಸ್ತ್ ಕಲ್ಪಾಂಡು ದುಬೈ ಕಲ್ತೀನಿ ಎಂಕುಲು ದಾದ ಅಂದದ್ದು ಎಂಕು ಪನ್ಯಾರ ನಮ್ಮಡ ಮಸ್ತ್ ಮಸ್ತ್ ಕಲ್ತ ಬೊಕ್ಕ ಪನ್ನನೆ ನಂಗೆ ರಿಪೀಟ್ ಆಯ್ಲಕ್ಕ ನಲ್ಲೆ ಕೊಡು ಎಂಚ ಬದುಕೊಡು ಕಲ್ಪನಂಚಿನ ಮನುಷ್ಯ ಅನ್ನತ್ತಾವು ಏತು ದಂಟದ ಬೂರುಂಡಲ್ಲ ಕೂಡ ಪೋಪುನಿ ಅಲ್ಪನೆ ನಡ್ತಂದು ಅನ್ನಿಟ್ಟು ಪೋನಾಗ ಒಂಜಿ ಮರತೊಂದು ತಾಗದು ದಂಟದ ಬೂರಿ ಅನ್ನೋದು ಏನಿಲ್ಲ ಅವು ಯಾನವು 5 ದಂಟದ ಬೂರಿನಿಂದ ಬಂದದ್ದು ಕೊಡೋರ ಅಲ್ಪ ಪೋವಂದೆ ಕೊಲ್ಲುಜಿ ಯಾನ್ ಕೂಡ ಅಲ್ಪನೆ ನಡ್ತಂದು ಹೋಗ್ತೀನಿ ಅಂಚ ಅದಕ್ಕೆ ಅಭ್ಯಾಸ ಅಭ್ಯಾಸ ಇದನ್ನ ಈರ್ ಒಂಜಾತ್ ಈರ್ನ ವಿದೇಶಿ ಜೀವನ ಒಂಜಾತ್ ರಂಗಭೂಮಿ ಇಡ್ಲ ಬತ್ತಾರ ಯಕ್ಷಗಾನ ನೋಡ್ಲ ಒಂಜಾತ್
ಚಾತುರ್ಪುನ ತೋಜಾಯಾರು ನೆತ್ತ ಒಟ್ಟುಗು ಯಾನ್ ಎಕಡೆಗೆ ಏನೋಡಿತ್ತಂದಿರಡ ಇರು ತುಳು ಚಲನಚಿತ್ರ ಬೊಕ್ಕ ಕನ್ನಡೋಡ್ಲ ಅಭಿನಯ ಮಲ್ದಾರು. ಸೊ ನೆತ್ತ ಬಗೆಟ್ ಒಂಜಿ ಇದು ತುಳು ಫಿಲ್ಮ್ ಫಸ್ಟ್ ಟೈಮ್ ಬರ್ತೇನೆ ಮುರಾಣಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಈ ಒಂಜಿ ಅವಕಾಶ ಇರಾಗ ಎಂಚ ತಿಕ್ಕಿನಿ ಎಂಕುಲು ಫೋನ್ ಮಲ್ತಿತ್ತೇರು ಪಂಡ ಇತ್ತು ಇತ್ತು ಎನ್ನ ಕೆಲಸಗಳ ಅವಳ ಸಟ್ಟ ಆಪುಚಿ ಪೋಪನ ಕೇಂದಿತ್ತು ಅಂಚ ಮುಲ್ಪದ ಬೇತೆಲ್ಲ ಕಲಾವಿದರು ಪೂರ ಉಲ್ಲೇರು ಅಂಚ ಈರ್ಲ ಬೋರ್ಡು ಬೊಕ್ಕ ಓಕೆ ಸೆಲೆಕ್ಷನ್ ಅಂದು ಬೊಕ್ಕ ಪೋಯೆ ರಡ್ಡು ಸರಿ ಪೋಜು ಇಲ್ಲ ಪಾತ್ರ ಓಕೆ ಎಂಕ್ಲೇರ್ ದೇತ ಆಪುಂಡು ಜವನಿರ್ಲ ಬುರಕುಲು ಎಡ್ಡೆತ್ತೇರು ಮಸ್ತ್ ಸಪೋರ್ಟ್ ಮಲ್ತೇರು ಎಂಕ್ಲಿಗೆ ಸುರುತ ನೆತ್ತೊಟ್ಟು ಕನ್ನಡೋಡ್ಲ ಒಂಜಿ ಉಳ್ಳತೆ ಕನ್ನಡದು ಫಸ್ಟ್ಗೆ ಹರೀಶ್ ಶೇರಿಗಾರನ ಮಾರ್ಚ್ 22 ಐಟು ಮಲ್ತೆ ಜಲ್ಯ ಪಾತ್ರ ಬೊಕ್ಕ ಕುಡೊಂಜಿ ಹರೀಶ್ ಬಂಗೇರು ಅರೊಂಜಿ ಅನುಕ್ತ ಒಂದೊಂಜಿ ಫಿಲ್ಮ್ ಎನ್ನ ಆತ್ಮೀಯ ಫಿಲ್ಮ್ ತಂದು ಬಂದ ಮೇನ್ ಪುದರ್ ಬರ್ಪುನೆ ಅಶ್ವಥ್ ಶ್ಯಾಮಲ್ ಬಂದು ಮುದುಲ್ಲಿ ಕ್ಯಾಮರಾ ಫೇಸ್ ಮಲ್ಪದ ಆರೆ ಅನುಕ್ತೋಡು ಆರು ಡೈರೆಕ್ಟರ್ ಐಟಿ ಆಮೇಲೆ ಕನ್ನಡ ಅವರದ್ದು ಕನ್ನಡ ಅನುಕ್ತಲ ಮಾರ್ಚ್ 22 ತುಳು ನನ್ನ ತುಂಬಗ್ಲ ಇರ್ನ ಇಂಚಿನ ಕಂಟಿನ್ಯೂ ಆವಡು ಫಿಲ್ಮ್ ಇಂಡಸ್ಟ್ರಿಡ್ ನೆಕ್ಸ್ಟ್ ಅಗೈನ್ ತುಳು ಫಿಲ್ಮ್ ಕೊಡೋರು ಅವಕಾಶ ತಿಕ್ಕೋಡು ಇದೀಗ. ಸೊ ಲಾಸ್ಟ್ ಏನು ಎಂಡು ಮಲ್ಪನೋಡೆ ಮುಟ್ಟ ಬತ್ತಾಯನ ಚಿದನ್ನ ಇರೆಗ್ ಈತು ಪೂರ್ತು ನಮ್ಮ 1 ಗಂಟೆಗಳೊಂದು ಪಾತೇರಿಯ. ಸೊ ಇರೆಗ್ ಎಂಚ ಹಾಂಡು ಇನ್ನಿತ ಎಂಕಲ್ ನೊಟ್ಟು ಎನ್ನೊಟ್ಟು ಕುಲೊಂದು ಪಾತಾರೆ ಏತು ಖುಷಿ ಹಾಂಡು ಇರೆಗ್ ಮಸ್ತ್ ಖುಷಿ ಆಂಡ ಎಂಕಲ್ನ ಶೋ ಇರ್ತು ಒಂದು ಇಪ್ಪರು ಎಂಚ ಆಪುಂಡು ಶೋ ಇರೆಗ್ ಎಂಚ ತೋಜೊಂದುಂಡು ಶೋ ಎಡ್ಡ ಮೂರ್ದು ಬರೋದು ತೂಪೇನಿ ಅಪ್ಪಲ್ಲ ಎಂಕಲ ಐತೆ ಎರಡ ಪಾತಿರ್ದಿಲ್ಲ ಮಸ್ತ್ ಖುಷಿ ಅಂದಾಗಿನ ಮುಂದೆ ಕೆಲವು ವಿಷಯಲು ಅಡಿಗೆ ಮರತದ ಅವು ಪೂರ ಏನಿ ನೆನಪು ಬತ್ತನು ಕೆಲವು ನೆನಪು ಬತ್ತನು ಕೆಲವು ಬೇಜಾರದ ಸಂಗತಿಲು ಕೆಲವು ಖುಷಿತ ಸಂಗತಿಲು ಓಕೆ ಅಂಜಿ ಫ್ರೆಶ್ ಅವು ನೆನಪು ಪೂರ ಬತ್ತನದೆ ಅಂಜಿ ಮಸ್ತ್ ಖುಷಿ ಅಣ್ಣ ಮಸ್ತ್ ಥ್ಯಾಂಕ್ಸ್ ಇರೇ ಸೊಲ್ಮೇಲು ಚಿದನ್ನ ನಮ್ಮ ಇನಿ ಒಂಜಿ ಸ್ವಾರ್ಥದ ಜಗತ್ತುಡಿಲ್ಲ ಯಾನು ಎನ್ನ ಪನ್ಪಿನ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಸ್ವಾರ್ಥ ಈ ಸ್ವಾರ್ಥದ ಜಗತ್ತುಡು ಇರ್ನ ಬದುಕಡು ಒಂಜಾತ್ ಬಣ್ಣ ಬಣ್ಣದ ಜನಕುಲು ಬತ್ತೇರು ಒಂಜಾತ್ ಪಾಟಲು ನಕಲು ಕಲ್ಪಾಯರು ಈರು ಅಕ್ಲೆ ಹಿಡ್ದಗ್ಲ ಕಲ್ತಾರು ಕಾಲಗುದ ಕೋಲ ಕಟ್ಟಿಯರು ಆಯ್ತೊಟ್ಟಿಗೂ ಒಂಜಾತ್ ಸೋಲು ಗೇಲುಲ್ಲ ಇರ್ನ ಬದುಕಡು ಆಂಡು ಒಂಜಿ ಉದ್ಯೋಗದ ವಿಚಾರಡು ಆಯ್ತೊಟ್ಟಿಗೆ ಈತ ಪ್ರಸ್ತುತವಾದ ಇರೊಂಜಿ ಯಕ್ಷಗಾನದ ಒಂಜಿ ಸಂಸ್ಥೆ ಕಟ್ಟದು ಇರ್ನ ಒಂಜಿ ಮುತಾಲಿಕೆಡ್ ಇನಿ ಕಾನಾಗ 22ನೇ ವರ್ಷದ ನಮ್ಮ ಒಂಜಿ ಪಾದಾರ್ಪಣೆದಂಚಿ ಪೋಂದುಲ್ಲ ಒಂದುವೇ ಎಲ್ಲಂಜಿ ಏಪ್ರಿಲ್ 9 ಮುಹೂರ್ತ ಪೂಜೆಲ ಆವೊಂದುಂಡು ಒಂದು ಮಾತ ಬಾರಿ ಪೊರ್ಲುಡು ಮೂಡುದು ಬರಡು ಪಂಡದು ಎನ್ನ ಒಂಜಿ ಶುಭ ಹಾರೈಕೆ ನೆತ್ತ ಒಟ್ಟುಗು ನನ್ನ ದುಂಬಗ್ ಬರ್ಪಿನಂಚಿನ ಸೆಪ್ಟೆಂಬರ್ ಆಪಿನಂಚಿನ ಯಕ್ಷಗಾನ ಆಯ್ತ ಪ್ರಸಂಗಲ ಎಲ್ಲಂಜಿದ ದಿನೊಟ್ಟು ಬಿಡುಗಡೆ ಆವರುಂಡು ಒಂದು ಮಾತಲ ಬಾರಿ ಪೊರ್ಲುಡು ಮೂಡುದು ಬರಡು ಒಂಜಾತ್ ತುಳುವನಾಡದ ಆನೆಕಲೆ ಆಯನಂಚಿನ ಯಕ್ಷಗಾನ ಬುಲೆಪಾವನಂಚಿನ ಶಕ್ತಿ ಸಾಮರ್ಥ್ಯ ಇರ್ನ ಸಂಸ್ಥೆದಕ್ಲೆಗ್ ದೇವರು ಕೊರಡು ಪನ್ನದು ಎನ್ನ ಒಂಜಿ ಭಿನ್ನಪ್ಪು ಇನಿತ್ತ ಎಗ್ಗೆಗ್ಯಾನ್ ಮುಗಿತಲದ ಬೊಟ್ಟು ದೀಪೆ ಸೊಲ್ಮೇಲು ಬಂದುಲೆ ನನ್ನ ದುಂಬುದ ದಿನೊಟ್ಟು ದುಬೈಡಿತ್ತಿನಂಚಿತ್ತನ ನಾಟಕ ರಂಗಭೂಮಿ ಕಲಾವಿದೇರು ಅಂಚೆನೆ ಯಕ್ಷಗಾನಡು ಪುಗರ್ತೆನ ಪಡೆಯದಿನ ಕಲಾವಿದೇರು ನಿಕ್ಲೆನ ದುಂಬು ದಿಕ್ಕಡು ಬರ್ರೆ ಉಲ್ಲೇರು ಆತನಟ್ಟ ನಿರೀಕ್ಷೆ ಡಿಪುಲೆ ಸೊಲ್ಮೇಲು.